ಪ್ರೊಪ್ ನಂಚ ಆ ಡಾನ್ಸ್ ಪ್ರತುದಾರೆ ಖುಷಿ ಆಪುನು ಇರು ಜಾಲಿ ಟೈಪ್ ಉಳ್ಳರು ಪಂಡದಾರು ಅಲ್ಪ ಮಸ್ತ್ ಪಾತಿರ ಅಂಚ ಫ್ರೆಂಡ್ ರಿಕ್ವೆಸ್ಟ್ ಕಡಪಿರ ಅಲ್ಪ ಯಾನ್ ಡೈಲಿ ಬತ್ತದು ಇಲ್ಲಡ ಬತ್ತದು ಬುಲ್ತದು ಹಸ್ಬೆಂಡ್ನ ಪನ್ಪೆಂಕ್ ಮಂಡೆ ವೆಚ್ಚ ಒಂದುಂಡಿ ಮುಕ್ಕಳು ಇಂಚ ಮಂಡೆ ಒಂದು ಫೀಸ್ ಕಟ್ಟುನಲ್ಲ ಟೈಮ್ ಶಾಪ ಕೊಂಚ ನರಕ ಬೈದೆ ಆ ಪೂರ ಸೀನ್ ಎನ್ನ ಗೆಂಕ್ ಫ್ಯಾಮಿಲಿ ಪಂಡದಾದ ಏರೆ ಗೇರುಲ್ಲೆರಂದು ಪಾಠ ಕಲ್ಪದ ಕೊರ್ನಿ ಎನ್ನ ಹಸ್ಬೆಂಡ್ ಜೆಪ್ಪೊಡ ಒಂಜೆರ ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ವ್ಲಾಗ್ಸ್. ಇನಿ ನಾನೊಂಜಿ ಎನ್ನ ಲೈಫ್ಡ್ ಬೈದಿನಂಚಿನ ಒಂಜಿ ಸ್ಟ್ರಗಲ್ ಬೊಕ್ಕ ಎಂಚ ಬೈದೆ ನಡೆದು ಬಂದ ದಾರಿಂದ ಪನ್ಪಿರತ ಅವು ಇನ್ನಿತ್ತೊಂಜಿ ವೀಡಿಯೋ ಡುಪ್ಪುನು. ಸೊ ಯಾನು ಓ ಪೂರ ಜಾಬ್ಗೆ ಪೋತೆ ದಾದ ಅಚೀವ್ಮೆಂಟ್ ಮಲ್ದೆ ಐಡ್ದೊಕ್ಕ ಲಾಸ್ಟ್ಗೆ ಇತ್ತೆ ಬಾ ಜಾಬ್ ಉಡ್ಲೆ ಪೂರ ಇನ್ನಿತ ಒಂಜಿ ವೀಡಿಯೋಡು ಡಿಟೇಲ್ ಅದು ಪನ್ಪೇನು. ಸೊ ಯಾನು ಪ್ರತಿ ಒಂಜಿ ವೀಡಿಯೋಡ್ಲ ಎನ್ನ ಬಗ್ಗೆ ಅರ್ಧ ಬಂತೀನಿ ಕಂಪ್ಲೀಟ್ ಆದ ಡಿಟೇಲ್ ಏಪಗ್ಲ ಪಂತ ಜನ. ಸೊ ಆ ಒಂಜಿ ಟೈಮ್ ಇನಿ ಕೊಡ್ದು ಬೈದನು. ಸೊ ಯಾನು ವಾ ಜಾಬ್ ಹಿಡಿತೆ ಏತ್ ಜಾಬ್ಗೆ ಜಂಪ್ ಆತೆ ಪೂರ ಇನ್ನಿತ ವೀಡಿಯೋಡು ಬರ್ಪುನು. ಸೊ ಯಾನು ಬಕ್ಕ ಒಂಜಿ ಫ್ರೆಂಡ್ಸ್ ಪನ್ಪೇನು ಒಂಜಿ ಮೋಟಿವೇಶನ್ ಒಂಜಿ ವೀಡಿಯೋ ಅದುಪ್ಪುಂಡು ನಿಕ್ಲೆಗ್ಲ ಒಂಜಿ ದಾಗಂದು ಪನ್ನಗ ಕಷ್ಟ ಬನ್ನಗ ಎಪ್ಪಗಲ ನಮ್ಮ ಗಿವ್ ಅಪ್ ಮನ್ಪೆರೆ ಬಲ್ಲಿ ಏತೇ ಕಷ್ಟ ಬರ್ಪುನು ಲೈಫ್ಡು ಅವೇನು ಫೇಸ್ ಮಂತೊಂದು ಪೋಡು ದಾಗಂದು ಪನ್ನಗ ಹೆಚ್ಚಿನಕುಲು ಕಷ್ಟ ಅಂದು ಪನ್ನಗ ಸುಸೈಡ್ ಅಟೆಂಪ್ಟ್ ಮನ್ಪುರು ದಾಯಪಂಡ ಯಾನ್ಲ ಒಂಜಿ ಟೈಮ್ಡು ಸುಸೈಡ್ ಅಟೆಂಪ್ಟ್ ಮನ್ಪೆರೆ ಪೋದಿತ್ತೇನು ಎನ್ನೊಂಜಿ ಹಸ್ಬೆಂಡ್ನ ಒಂಜಿ ಇನ್ಸಿಡೆಂಟ್ ಆನಾಗ. ಬಟ್ ನಮ್ಮ ಸುಸೈಡ್ ಅಟೆಂಪ್ಟ್ ಮಂತನಡ ನಮಕ್ ಸೊಲ್ಯೂಷನ್ ದಿಕ್ಕ ನಾ ಸುಸೈಡ್ ಮಂತ ವಾಟ್ ಅಬೌಟ್ ಕಿಡ್ಸ್ ಜೋಕುಲ್ನದಾಗ ಜೋಕ್ಲೆಗೆ ನಮ್ಮಡ್ದು ಬಕ್ಕ ಜೋಕ್ಲೆಗೆ ಇರು ಜೋಕುಲ ಅನ್ನತಾಪಿ ಜರ ಯಾನ್ ಬಕ್ಕ ಜೋಕ್ಲೆನ ನೆನಪಣ್ಣಂಗೆ ಯಾನ್ ಸಹಿತ್ಯಡೆ ಎನ್ನ ಜೀವಗದಾಲ ಹೆಚ್ಚು ಕಡಿಮೆ ಮಂತೆಡೆ ಜೋಕ್ಲೆಗೆ ಇರು ಗತಿ ಅಂಚಾದ ಆ ಜೋಕುಲ ಅನಾಥಾಪನ ಬೊಡ್ಚಿ ಪನ್ಪಿನ ಒಂಜಿ ಉದ್ದೇಶ ಯಾನ ಹಿಡ್ದೊಕ್ಕ ಎಂಕಿ ಯಾನೇ ಧೈರ್ಯ ಮಂತಂದು ಅಲ್ಪಡ್ದು ಯಾನು ಗಟ್ಟಿ ಅದು ಇನ್ನಿಕೆ ಯಾನು ಸ್ಟ್ರಾಂಗ್ ಅದುಲ್ಲೆ ದಯಾಗಂದು ಪನ್ನಗ ಪ್ರತಿ ಒಂಜಿ ಮನುಷ್ಯಗಳ ಒಂಜಿ ಕಷ್ಟ ಬನ್ನಗ ಅಕ್ಲಿಗೆ ಒಂಜಿ ಸ್ಟ್ರಾಂಗ್ ಕೊರ್ಪಿನಿ ದಯಪಂಡ ಒಂಜಿ ಮೂರ್ತಿದ ಒಂಜಿ ಶೇಪು ಬರೋಡಾಣಲ್ಲ ಕಲ್ಲಿಗೆ ಕೆತ್ತದ ಆ ಒಂಜಿ ಮೂರ್ತಿದ ಒಂದು ಶೇಪ್ ಆಪುನು ಅಂಚೆನೆ ಮನುಷ್ಯಗಳ ಒಂಜಿ ಕಷ್ಟ ಬನ್ನಗನೇ ಅಕುಲು ಐಡ್ದ ಒಂಜಿ ಪಾಠ ಕಲ್ಪಿರು ಅಕುಲು ಪ್ರತಿ ಒಂಜಿ ಕಷ್ಟ ಬನ್ನಗನೆ ಅಕುಲು ಒಂಜಿ ಐಡ್ದೊಂಜಿ ಪಾಠ ಕಲ್ತದ್ದು ಮಿತ್ತು ಪೋಪೇರು ಪ್ರತಿ ಒಂಜಿ ಕಷ್ಟ ಬತ್ತಿ ಬಕ್ಕನೆ ಅಕುಲು ಸಕ್ಸಸ್ ಆಪಿನಿ ವಿದೌಟ್ ದಾಲ ಸ್ಟ್ರಗಲ್ ಇಜ್ಜನೆ ಅಕುಲು ಏರ್ಲ ಮಿತ್ತು ಬೋತಿನ ಅಕುಲು ಇಜ್ಜೇರು ಒಲ್ಲ 100 ಒಂಜಿ 10% ಜನ ಒಂಜಿ ಪುಟ್ಟುನಗನೆ ಬರ್ತೆ ಒಂಜಿ ಎಡ್ಡ ಶ್ರೀಮಂತ ಅದುಪ್ಪೇರು. ಬಟ್ ಹೆಚ್ಚಿನ ಅಕುಲು ಕಷ್ಟ ಬರ್ತದೆ ಒಂಜಿ ಮಿತ್ತು ಬರ್ಪೇರು ಐಕೊಂಜಿ ಕಮ್ಮೆನಲ್ಲಗೆ ಒಂಜಿ ಕಷ್ಟ ಬರ್ತದೆ ಅಚೀವ್ಮೆಂಟ್ ಮಂತು ಮಿತ್ತು ಬರ್ತನ ಐಕೊಂಜಿ ಕಮ್ಮೆನಲ್ಲ. ಸೊ ಯಾನು ಎನ್ನ ಒಂಜಿ ಜಾಬ್ದ ಪನ್ನೊಂದು ಬರ್ಪೇರು ನಿಕುಲು ಎನ್ನ ಜಾಬ್ದ ಕೇರ್ನಾಗ ನಿಕ್ಲಿಗೆ ಒಂಜಿ ತರೆದಿರ್ಗು ಮಸ್ತ್ ಕಡ್ಡೆಟೆ ಅನ್ ಜಾಬ್ ಮಲ್ದೇನು. ಸೊ ಯಾನ್ ಬಿಫೋರ್ ಮ್ಯಾರೇಜ್ ಒಂಜಿ ಇಂಗ್ಲೀಷ್ ಮೀಡಿಯಮ್ ಸ್ಕೂಲೋಡು ಆ್ಯಸ್ ಎ ನರ್ಸರಿ ಟೀಚರ್ ಅದು ವರ್ಕ್ ಮಂತೊಂದು ಉಪ್ಪೇನು ಅಲ್ಪ ಬಂದರದ ಸೈಡ್ ಕ್ರೆಸೆಂಟ್ ಇಂಗ್ಲೀಷ್ ಮೀಡಿಯಮ್ ಸ್ಕೂಲು. ಸೊ ಯಾನ್ ಅಲ್ಪ ನರ್ಸರಿ ಟೀಚರ್ ಅದು ವರ್ಕ್ ಮಂತೊಂದು ಉಪ್ಪೇನು. ಸೊ ಪೂರೆಲ್ಲ ಟೀಚರ್ ನಕಲು ಸಾರಿ ಪಾಡೋದು ಪೋಂದಿತ್ತನ ಯಾನೊಂಜಿ ಚೂಡಿದಾರ್ ಪಾಡೋದು ಪೋಂದಿತ್ತೆ. ಸೊ ಜೋಕ್ಲೆ ನಾನು ಚೂಡಿದಾರ್ ಮಿಸ್ ಅಂತ ಪನ್ನೋದು ಇತ್ತೇರು ಅಂಚ ಬೊಕ್ಕ ಐಟ್ ಎಡ್ಡೆ ಸ್ಯಾಲ್ರಿಲಿ ಎತ್ತನು ಬೊಕ್ಕ ಮ್ಯಾನೇಜ್ಮೆಂಟ್ ಪೂರ ಎಡ್ಡೆ ಎತ್ತನು. ಬಟ್ ಆ ಒಂಜಿ ಏರಿಯಾಡ್ ಎಪ್ಪತ್ತುನ್ನಲ್ಲ ಗಲಾಟೆ ಅವನಿತ್ತನು ಹಿಂದೂ ಮುಸ್ಲಿಮ್ ಲಡಾಯಿ ಅವನಿತ್ತನು. ಸೊ ಎನ್ನಮ್ಮಗೆ ಪೋಡಿಗೆ ಅದು ಆ ಟೈಮಡ್ ಎನ್ನಮ್ಮ ಇತ್ತೇರು ಎನ್ನ ಆಫ್ಟರ್ ಮ್ಯಾರೇಜ್ ಅದು 7 years ಹಿಡ್ದು ಬಕ್ಕ ಎನ್ನಮ್ಮ ತೀರ್ಪೋಯ್ನಿ ಅಂಚ ಎನ್ನ ಅಮ್ಮ ಪಂಡಿರು ಇಂಚ ಲಡೆ ಪುರಾಣ ಇಂಕ ಪೋಡಿಗೆ ಪಂಡದು ಎನ್ನಮ್ಮ ಆ ಜಾಬನ್ನು ಬುಡ್ಪಾಯರು ಅಲ್ಪಡ್ದು ಎಡ್ಡೆ ಎತ್ತನು ಟೀಚರ್ ಜಾಬ್ ಅಂಚ ಐಡ್ದೊಕ್ಕ ಯಾನು ಬಕ್ಕ ಕುಡೊಂಜಿ ಜಾಬ್ಗೆ ಜಂಪಯ್ಯಾನು ಅವಳು ರಿಕ್ರೂಟ್ಮೆಂಟ್ ಜಾಬ್ ವೀಸಾ ಅದ ಒಂದಿಟ್ಟಿತ್ತೇನು ಮಿಲಾಗ್ರಿಸ್ ಅಲ್ಪ ಯಾನು ಆ್ಯಸ್ ಎ ಕಂಪ್ಯೂಟರ್ ಆಪ್ರೇಟರ್ ಅದು ಇತ್ತೇನು ಬಕ್ಕ ರಿಸೆಪ್ಷನಿಸ್ಟ್ ಅದಿತ್ತೇನು ಐಡ್ದೊಕ್ಕ ಹಿಂಗೆ ಪ್ರಪೋಸಲ್ ಬತ್ತಿವಾಗ ಮ್ಯಾರೇಜ್ ಆಗಿ ಬಕ್ಕ ಒಂಜಿ ಫೈನಾನ್ಸ್ ಕಂಪನಿಡ್ ಒಂದು ವರ್ಕ್ ಪೋಯನಲ್ಲ ಅಲ್ಪ ಒಂದು ಇಂಚಿನ ಗೊತ್ತನ ಕ್ಲರ್ಕ್ ಆದ ಜಾಬ್ ಮಂತೆ ಐಡ್ದಕ್ಕ ಅಲ್ಪ ಸ್ಯಾಲ್ರಿ ಕಮ್ಮಿ ಪಣ್ಣದು ಬುಡಿಯನು ಬಕ್ಕ ಕೋಟಗೆ ಬೋದು ಅವಳು ಒಂಜಿ ಏಜೆನ್ಸಿ ಪಾರ್ಟ್ನರ್ ಅದು ವರ್ಕ್ ಮಂತೇನು. ಸೊ ಅಲ್ಪ ಒಂಜಿ ಟಾರ್ಗೆಟ್ ಇತ್ತನು ಟಾರ್ಗೆಟ್ ಉಪ್ಪನಾಗ ಬಕ್ಕ ಬಕ್ಕ ಆ ಟೈಮಡು ಆತ ನಾಲೆಜ್ ಇಜ್ಜನು ಮಾರ್ಕೆಟಿಂಗ್ದ. ಸೊ ಯಾನು ಅವಳ ಬುಡಿಯನು ಐಡ್ದಕ್ಕ PNBಗೆ ವರ್ಕ್ ಮನ್ಪೆರೆ ಪೋಯ ಅಲ್ಪ ಆ್ಯಸ್ ಎ ಪಬ್ಲಿಕ್ ರಿಲೇಷನ್ ಆಫೀಸರ್ ಅದು ವರ್ಕ್ ಮಂತು ತೆಡ್ಡೆ ಸ್ಯಾಲ್ರಿ ಇತ್ತು ಫಸ್ಟ್ ಟೈಮ್ ತೆಡ್ಡೆ ಸ್ಯಾಲ್ರಿ ಪತ್ತನು.
ಬಟ್ ಒಂಜಿ ಪ್ರಾಬ್ಲಮ್ ದಾದಂದು ಪನ್ನಗ ಐಟು ಒಂಜಿ 20 ಜನ ಅಪ್ಲೈ ಮಂತನ ಲೋನುಗು ಒಂಜಿ 10 ಜನದ ಪಾಸ್ ಆವಂದಿತ್ತು ಲೋನು ಸ್ಯಾಂಕ್ಷನ್ ಆದ್ ಬಾಕಿದಕ್ಲ ನಾವು ನಿಜನು ಅಪ್ಪಗ ಕಸ್ಟಮರ್ನಕ್ಲ ನೆರಡೆ ಪೂರ ಎಂಕುಲೆ ತಿನ್ನೋಡು ಎಂಕಿ ಬೇಲೆ ಬೊಡ್ಚಪ್ಪ ಅವನದು ನಮಸ್ಕಾರ ಮಂತದ್ದು ಬೊಡಿಯೆ ಐಡ್ದೊಕ್ಕ ಯಾನು ಬಕ್ಕಲ ಒಂಜಿ ಎಂಕ್ ನೆನಪರ ಒಂದಿಜ್ಜಿ ದಾಯ ಪಂಡ ಒಂದು ನಾನ್ ಸ್ಕ್ರಿಪ್ಟೆಡ್ ಪಂಡ ಎನ್ನನೆ ಓನ್ ಎಕ್ಸ್ಪೀರಿಯನ್ಸ್ ಪನ್ನೊಂದು ಪೋನಾಗ ಮಸ್ತ್ ಮಿಸ್ಟೇಕ್ಲಾವು ಮಸ್ತ್ ಕಡೆಟ್ ಜಾಬ್ ಮಲ್ದೆ ಓವು ಪಂಡದ ಎಂಕೆ ನೆನಪರೊಂದಿ ಮಸ್ತ್ ಕಡೆಟ್ ಜಾಬ್ ಮಲ್ದೆ ಬಕ್ಕ ಐಡ್ದೊಕ್ಕ ಒಂದು ಎನ್ನ ಮಗೆ ಮಲ್ಲ ಒಂಜಿ ಏತು UKG ಡುಪ್ಪುನಗ್ಯಾನು LIC ಒಂಜಿ ಏಜೆನ್ಸಿ ದೆತೊನ್ವೇನು ಸೊ ಐಟ್ ನಿಕ್ಲೆ ಪೂರೆಗ್ಲ ಗೊತ್ತುಂಡು ಏಜೆಂಟ್ ಅವಡಂಡ ಐಟ್ ಒಂಜಿ IID ಎಕ್ಸಾಮ್ ಉಪ್ಪುಂಡು ಸೊ ಯಾನು ಪಣ ನನ್ನ ಏರ್ನಲ್ಲಿ 100 ಬೆನ್ಪುನ ಬೊಡ್ಚಿ ನಮ್ಮ ಏಜೆಂಟ್ ಅಣ್ಣ ನಮ್ಮ LIC ಏಜೆಂಟ್ ಅಣ್ಣ ಒಂಜಿ ನಮಕ್ ನಮ್ಮನೆ ಒಂಜಿ ಎನಿ ಟೈಮ್ ಪೋಲಿ ಬರೋಲಿ ಪೂರ ಉಪ್ಪುಣತ ಪಂಡದು ಯಾನು LICದ ಏಜೆಂಟ್ ಅದು ಒಂದು ಮನ್ಪೆ ಬಕ್ಕೊಂಜಿ ಪಂಡ ಎಂಕೊಂಜಿ ಬ್ಯಾಕ್ ಪೇನ್ ಒಂಜಿ ಪ್ರಾಬ್ಲಮ್ ಸ್ಟಾರ್ಟ್ ಆಪುನು ಅಂಚದ ಎಂಕ್ ಅಫಿಷಿಯಲ್ ವರ್ಕ್ ಬೊಡ್ಚಿಂದ ಆಪುಂಡು ದೇಪಂಡ ಎಂಕ್ ಓಲ್ಲ ಇತ್ತೆಗ್ಲುಂಡು ಇನ್ನಿಕ್ಲುಂಡವು ಪರ್ಮನೆಂಟ್ ಪೆದ್ಮೆದಿಡ್ ಎಂಕ್ ರೆಸ್ಟಿಜನ್ ರಡ್ನೆ ಬಾಲೆದೆಟ್ಟು ಫಸ್ಟ್ ದಿಟ್ಟಾಂಡ ಎನ್ನ ಅಮ್ಮ ಎತ್ತರ ಆ ಟೈಮ್ಡು ಎನ್ನ ಅಕ್ಕ ಪೂರ ತೂತೇರು ಪೆದ್ಮೆದಿಡ್ ರಡ್ನೆ ಎಲ್ಲಿ ಮಗನ ಒಂದಿಟ್ಟು ಉಪ್ಪುನಾಗ ಎಂಕ್ ಒಂದು ಪೆದ್ಮೆದಿ ಉಪ್ಪುನಾಗ ಎಂಕ್ ಎನ್ನ ಮಾಮಿಲ ಎನ್ನ ಕೈತಲ್ಲಿ ಇಚ್ಚ ನಾವು ಮಲ್ಲ ಸ್ಟೋರಿ ಇತ್ತೆ ಬೊಡ್ಚಿ ಈ ಒಂಜಿ ಒಂದಿಟ್ಟು ಬೊಡ್ಚಿ ಬಟ್ ಯಾನೊಂಜಿ ಪನ್ಪೆ ಫ್ರೆಂಡ್ಸ್ ಎಂಕ್ ಮಸ್ತ್ ಸ್ಟ್ರಗಲ್ ಬೈದೇನು ಸ್ಟ್ರಗಲ್ ಬತ್ತದು ಅವು ಪನ್ಪೆರತ್ತ ತರೆದು ಇತ್ತೆ ಇನಿ ಪಂಡ ಎಂಕ್ ಯಾನೇ ಸ್ಟ್ರಾಂಗ್ ಬಂತದೆ ಯಾನು ಈ ಸ್ಟೇಜ್ ಇಡುಲ್ಲಾನು ಸೊ ಆ ಟೈಮ್ ಇಡ್ಲಂಚಿನಿ ಪೆದ್ಮಿದ ಟೈಮ್ ಎಂಕ್ ಮಸ್ತ್ ಪಣ್ಣ ಎಲ್ಲಿ ಪುಟ್ಟನಾಗ ಒಂದು ಶನಿವಾರ ಪುಟ್ಟದಿನ ಬಾಲೆ 16 ಗಂಟೆಗೆ ಅಂಚೆ ಪುಟ್ಟನ ಮಸ್ತ್ ಸೋಲ್ಗೆ ಎನ್ನ ಹಸ್ಬೆಂಡ್ ಒಂಜಿ ಜಾಬ್ಲ ಪೋದು ಆ ಟೈಮ್ ನಾನು ಜಾಬ್ಗೆ ಪೆದ್ಮೆದಿಂಗ್ ಪಿದೆ ಪೋದು ಬೆನ್ರೆಲ್ಲ ಆಪುಜಿ ಆ ಟೈಮ್ ದಾದ ಮನ್ಪುಣೊಂದು ಪನ್ನಗೆ ಯಾನು ಒಂಜಿ ಕ್ಲಾಸಿಕಲ್ ಡಾನ್ಸರ್ಲ ಏನು ಆ ಟೈಮ್ ಎಂಕ್ ಎನ್ನ ಒಂಜಿ ಡಾನ್ಸ್ ಒಂಜಿ ಎಂಕ್ಲ ಜೀವನದ ಪಂಡ ಪನ್ಪೆರತ ಬೆನ್ರೆ ಒಂಜಿ ಸಾದಿ ಪಂಡದು ಅಂಚದು ಉಪ್ಪುನಾಗ ಆ ಪೆದ್ಮೆದಿರ ಪಜ್ಜಿ ಪೆದ್ಮೆದಿರ ಯಾನು ಕ್ಲಾಸಿಕಲ್ ಡಾನ್ಸ್ ಕ್ಲಾಸ್ ದಿಪ್ಪಾನು ಇಲ್ಲಡೆ ದೀದು ಯಾನು ಆ ಒಂಜಿ ಒಂದೆಟ್ಟು ಯಾನು ಕ್ಲಾಸಿಕಲ್ ಡಾನ್ಸ್ ದೀದೆ ಐಟು ಅಂತೆ ಕಾಸು ಬರ್ಪುಣಂತೆ ಐಟು ಅಂತೆ ದಿನ ಪೋಪುಣ ಆ ಟೈಮ್ ಪೂರ ಒಂದು 15 ವರ್ಷದ ದುಂಬುದ ಸ್ಟೋರಿ ಬನ್ಪಿನಿ ಇತ್ತೆ ಪುರ ಆತ ಕಮ್ಮಿ ಒಂದೆಟ್ಟು ನಮ್ಮ ದಿನ ಪೈರೆಜ್ಜಿ ಬಟ್ ಆ ಟೈಮ್ ಅವ್ರು ನಡತೊಂದಿತ್ತು ಹಸ್ಬೆಂಡ್ಗೆ ಜಾಬ್ ಇಜ್ಜನ ಅರ ಪಾಪ ನಾಡೋಂದಿತ್ತೀರ ಆಣ ಕರೆಕ್ಟ್ ಜಾಬ್ ತಿಕ್ಕೊಂದಿಜ್ಜ ಅಣ್ಣರಿಗೆ ಅಂಚ ಯಾನು ಪೆದ್ಮೆದಿ ಪಜ್ಜಿ ಪೆದ್ಮೆದಿ ಎಲ್ಲ ಹಕ್ಕದು ಯಾನು ಡಾನ್ಸ್ ಕಲ್ಪ ಒಂದಿತ್ತೇನು ಅಪ್ಪಗ ಮಸ್ತ್ ಬ್ಲೀಡಿಂಗ್ ಒಂದಿತ್ತು ನೆಂಕ್ ಪಜ್ಜಿ ಪೆದ್ಮೆದಿ ನಿಕ್ಲು ಎನ್ನಲೆ 40 ದಿನ ಎಲ್ಲ ಹತ್ತು ಜಂಕ್ ಒಂಜಿ ಪೆದ್ದದು 15 ದಿನ ಅನ್ನಗನೆ ಇಲ್ಲಾಗ ಪೆದ್ಮೆದಿದ ಸಾಮಾನು ಕನ್ನೆರ್ಲ ಇಜ್ಜಿ ಎಂಕ ಅಂಚಿನ ಒಂಜಿ ಪರಿಸ್ಥಿತಿ ಅವು ಕುಡೋರ ಪನ್ಪೆ ಈ ವಿಡಿಯೋಡು ಬೊಡ್ಚವು ಅಂಚದು ಉಪ್ಪುನಾಗ ಎಂಕ್ ಪಜ್ಜಿ ಪೆದ್ಮೆದಿ ಎಲ್ಲ ಹಕ್ಕದು ಯಾನು ಎಂಕ್ ಯಾನೆ ಉನ್ಮಂತೊಂದು ಡಾನ್ಸ್ ಕ್ಲಾಸದಿದ್ದು ದಿನಲ್ಲ ಉಂಡು ಅಂಚೆಲ್ಲ ಉಂಡು ಯಾನು ಅಂಚ ಬೊಕ ಐಡ್ದೊಕ್ಕ ಮೇರೆಗೆ ಹಸ್ಬೆಂಡ್ಗೆ ಏತು 1 ಇಯರ್ ಹಿಡ್ದು ಬಾಲೆಗೆ 1 ಇಯರ್ ಆಪುಂಡು ಐಡ್ದೊಕ್ಕ ಬೇತೆ ಒಂಜಿ ಕಡೆಟ್ ಅಪ್ಲೈ ಮಂತದ ಅವರಿಗೆ ಜಾಬ್ ಆಪುಂಡು ಐಡ್ದೊಕ್ಕ ಯಾನು LIC ಏನು ಪನ್ನೊಂದಿತ್ತದ LICದ ಕುಡಂಜಿ ಕಡೆಗೆ ಎಂಕ್ಲು ಅಲ್ಪಾಡ್ದು ರೆಂಟ್ಗೆ ಯಾನು ಮುರಣಿ ಭೂತದ ಒಂಜಿ ಸ್ಟೋರಿ ಪಂದುಪ್ಪೆ ತುಲೆ ಆ ಅಪಾರ್ಟ್ಮೆಂಟ್ ಎಂಕ್ಲಿಗೆ ಭೂತದ ಒಂಜಿ ಉಪದ್ರ ಎತ್ತನಂದು ಆ ಇಲ್ಲಡ್ದು ಶಿಫ್ಟ್ ಆಯ್ಬೇಕು ಎಂಕ್ಲು ಕುಡಂಜಿ ಕಡೆಗೆ ಬರ್ಪ ಅಂಚ ಅಲ್ಪ ಯಾನು ಒಂದು ನನ್ನ ಓಲ ಬ್ಯಾಕ್ ಪೇಯ್ನದ ಪ್ರಾಬ್ಲಮ್ ಉಂಟು ಸೊ ಯಾನು ಅಲ್ಪ ಮುಲ್ಪ ಪೂಪಿನ ಹಿಡ್ದು LIC ಏಜೆಂಟ್ ಅಂಡ ಒಂಜಿ ಅಫಿಷಿಯಲ್ ವರ್ಕ್ ಪಣ್ಣದು ಕಾಂಡಿಡ್ದು ಬೈ ಮುಟ್ಟ ಕುಲ್ಲರೆಜ್ಜತ ಪಣ್ಣದು ಈ ಒಂಜಿ ಜಾಬ್ಗೆ ಯಾನು ಇಷ್ಟಪಡುವೆನು ದೇಪಣ್ಣ ಒಂದು ಫೀಲ್ಡ್ ವರ್ಕ್ ನಮಗೆ ಎನಿ ಟೈಮ್ ಪೋಲಿ ಬರೋಲಿ ಪಣ್ಣದು ಸೊ ಯಾನು IID ಎಕ್ಸಾಮ್ ಪೂರ ಕುಲ್ಲುದು IID ಎಕ್ಸಾಮ್ ಪಾಸ್ ಆಪೇನು ಪಾಸ್ ಆದು LIC ಏಜೆನ್ಸಿ ದೇತೊನ್ನೇನು ಐಡ್ದಕ್ಕ ಇತ್ತೆ ಮುಟ್ಟಲ್ಲ ಯಾನು LIC ವರ್ಕ್ ಮಂತೊಂದಿಲ್ಲ ಇತ್ತೆ ಮಾತ್ರ ಯಾನು ದುಂಬು ಪೂರ ಎಡ್ಡೆ ಅಚೀವ್ ಮಂತದ ಎಡ್ಡೆ ಕೊರೋನಿತ್ತೆ ಬಿಸ್ನೆಸ್ ಬಟ್ ಯಾನು ಕೊರಗ ಜನ ಪಾವಡಾಡು ಪಂತದ ಆದ ಪೂರ ಆತನಂದು ಆ LICದ ಒಂಜಿ ಆಫೀಸರು ಸೊ ಯಾನು ಇತ್ತೆ ಲೆಕ್ಕದ ಕೊರ್ಪಿನಿ ಎನ್ನ ಇತ್ತೆ ಸ್ವಂತ ಬೇತೆನೆ ಮಂತೊಂದಿಲ್ಲ ಅವಳ ಪನೊಂದು ಪೋಪೆನು ಅಂಚ ಐಟ್ LIC ಯಾನು ಎಡ್ಡೆ ಫಸ್ಟ್ ಇಯರ್ ಪೂರ ಎಡ್ಡೆ ವರ್ಕ್ ಮಂತದ್ದು ಎಡ್ಡೆ ಕಾಸು ಬರ್ಪುಣೆ ಎಂಕ್ ಆ ಒಂಜಿ ಸುರುತ ವರ್ಷದ ಬೋನಸ್ ಇದೆ ಯಾನು ಎಂಕ್ ಗಾಡಿ ದೆಪ್ಪುಯಾನು ಏನೊಂಜಿ ಫಸ್ಟ್ದು ಒಂಜಿ 2 ವೀಲರ್ ವೇಗೋ ಪಂಡದು ಅವು ದೆಪ್ಪುಯಾನು ಆ ಕಾಸುಡು ನೆಕ್ಸ್ಟ್ ಇಯರ್ ಯಾನು ಒಂಜಿ ಗೋಲ್ಡ್ ಬ್ಯಾಂಗಲ್ ದೆಪ್ಪುವೆ ಮಸ್ತ್ ಇಂಪ್ರೂವ್ಮೆಂಟ್ಸ್ ಆಪುನು ಪಂಡ ಎಡ್ಡೆ ಬಿಸ್ನೆಸ್ ಕೊರೊಂದು ಉಪ್ಪುಯಾನು ಬಕ್ಕ ಅಂದೆ ಪಂಡ ಆಕಲು ಐಡ್ದಕ್ಕ ಯಾನು ಐಟ್ ಆ ಒಂಜಿ ಕೊರಗ ಜನ ಪೌಡರ್ ಪಂತೆ ಎಂಕ್ ಚೀಟ್ ಮನ್ಪುಯಿರಂದು ಎಂಕಲನೆ ಒಂದೆಟ್ಟು ಕಂಪೆನಿಡು ಸೊ ಯಾನು ಐಡ್ದಕ್ಕ ಎಂಕ್ ಇಷ್ಟ ಪೂಜೆ ಅಲ್ಪ ಬೇನರೆ ಅಂಚಾನ ಇತ್ತೆ ಲೆಕ್ಕದ ಕೊರೊಂದುಲ್ಲೆ ಎಂಕ್ಲೆಗ್ ಒಂಜಿ ವರ್ಷೋಗಿ ಈತುಂದುಪ್ಪುನು ಅವು ಮಾತ್ರ ಆತ ಮಾತ್ರ ಕೊರೊಂದುಲ್ಲೆನು ಎಕ್ಸ್ಟ್ರಾ ಮನ್ಪುಜಾನು ಎನ್ನನೆ ಒಂಜಿ ಇತ್ತೆ ಸ್ವಂತ ಮಂತೊಂದಿತ್ತ ರಿಯಲ್ ಎಸ್ಟೇಟ್ದು ಸ್ವಂತ ಮಂತೊಂದಿಲ್ಲ ಸೊ ಯಾನು ಅವೇನೇ ಎಂಕ್ ಒಂದು ಮಂತೊಂದಿಲ್ಲ ಬಕ್ಕ ಎನ್ನ ಒಂಜಿ
ಒಂದು ಪನ್ನಗ ಎಂಕ್ ಮಾತ ಕಾಡಿಟ್ಲ ಬೆಂದದೆ ಎಂಕ್ ಅವಳು ಟಾರ್ಚರ್ ಆಕಲ್ನ ಬಾಸನ್ ಆಕಲ್ನ ಕೊಲೀಗ್ಸಿನ ಆಕಲ್ನ ಪೂರ ಟಾರ್ಚರ್ ತಿಂದದು ಸಾಕಾದಿತ್ತನು ಕುಲ್ಲು ಲಕ್ ಪೋ ಬಕ್ಕ ಕೊಲೀಗ್ಸಿನ ಆಕಲ್ನ ಪೂರ ಟಾರ್ಚರ್ ಕೇಂದ್ರ ಎಂಕ್ ಮಸ್ತ್ ಫೆಡಪ್ ಆದಿತ್ತೇನು. ಸೊ ಯಾನ್ ಡಿಸೈಡ್ ಮಂತೆ ನನ್ನ ಯಾನು ಆ ಕಂಪೆನಿಗೆಲ್ಲ ಜಾಯ್ನ್ ಆಪುಜೇನು ಎನ್ನ ಸ್ವಂತ ಮನ್ಪೇನು ಅಂಚೆ ಯಾನಿತ್ತೆ ಸ್ವಂತ ಮಂತೊಂದುಲ್ಲೆ. ಸೊ ಯಾನು ಐಡ್ದೊಕ್ಕ ಎನ್ನ LICದ ಇತ್ತೆ 14 yearsದ ಸರ್ವಿಸ್ ಐಡ್ದೊಕ್ಕ ಎನ್ನ ಎಕ್ಸ್ಪೀರಿಯನ್ಸ್ ದೂದು LICದ ಎಕ್ಸ್ಪೀರಿಯನ್ಸ್ ದೂದು ಒಂಜಿ ಕುಡೊಂಜಿ ಕಂಪೆನಿ ಇನ್ಶೂರೆನ್ಸ್ ಕಂಪೆನಿ ಏನನ್ನು ಆಫರ್ ಕೊಡ್ದು ಲೆಪ್ಪುಂಡು. ಡೆವಲಪ್ಮೆಂಟ್ ಮ್ಯಾನೇಜರ್ ಅದು ಜಾಯ್ನ್ ಆಪ್ಯಾನು. ಅಲ್ಪ ಹೆಂಗೆ ಸ್ಯಾಲ್ರಿ ಏನು ಪಂದಿತ್ತೆ ನೆಡ್ದ ನೆತ್ತ ಫಸ್ಟ್ದ ವೀಡಿಯೋ ಪಂದುಪ್ಪೇನು 24,500 ಸ್ಯಾಲ್ರಿ ಇಪ್ಪುಂಡು ಪ್ಲಸ್ 10,000 ಮುಟ್ಟ ಇನ್ಸೆಂಟಿವ್ ಒಪ್ಪುಂಡು 35,000 ಮುಟ್ಟ ಬರ್ಪುಂಡು ಹಿಂಗೆ ಮಂತ್ಲಿ. ಪಂಡ ಐಟ್ ಎನ್ನ ವರ್ಕ್ದಾದಂದು ಪನ್ನಗ ಏಜೆನ್ಸಿನಕ್ಲೇನು ರಿಕ್ರೂಟ್ಮೆಂಟ್ ಮನ್ಪುನು ಕಂಪೆನಿಗೆ ರಿಕ್ರೂಟ್ ಮನ್ಪುನು ಮಂತದ್ದು ಇತ್ತೆ ಯಾನು LICದ ಏಜೆಂಟ್ ಅದು ಎನ್ನ ಡೆವಲಪ್ಮೆಂಟ್ ಆಫೀಸರ್ಗೆ ಒಂದು ಪಾಲಿಸಿ ಕೊರೊಂದಿತ್ತ ಅಂಚೆನೆ ನೆಟ್ ಯಾನು ಡೆವಲಪ್ಮೆಂಟ್ ಆಫೀಸರ್ ಪೋಸ್ಟ್ ಇತ್ತನು ಯಾನು ಏಜೆಂಟ್ಸ್ನಕ್ಲೇನು ರಿಕ್ರೂಟ್ಮೆಂಟ್ ಮನ್ಪುಡು ಮಂತದ್ದು ಆಕಳ್ಳ ಬಿಸ್ನೆಸ್ ಕೊರ್ಪವನಂಚಿನ ವರ್ಕ್ ಎನ್ನ ಅಲ್ಪ. ಸೊ ಯಾನು ಒಂಜಿ ಸ್ಪೀಡ್ ಒಂಜಿ ಎಡ್ಡೆ ಸ್ಪಿರಿಟೆಡ್ ಪಂಡ ಸ್ಯಾಲ್ರಿಲ ಎಡ್ಡೆ ಎತ್ತನು ಇನ್ಸೆಂಟಿವ್ ಎತ್ತನು ಬಕ್ಕ ಅಂಚೆನೆ ಗಿಫ್ಟ್ ಪೂರ ಎತ್ತನು ಗಿಫ್ಟ್ ರೆಕಗ್ನಿಷನ್ ಲೆಟರ್ಸ್ ಬಕ್ಕ ಅವಾರ್ಡ್ಸ್ ಬಕ್ಕ ದೂರ ದೂರ ಕಡೆಗೆ ಟ್ರಿಪ್ ಪೂರ ಎತ್ತನು ಅಂಚಾದ ಹೆಂಗೆ ಮಸ್ತ್ ಜೋಶುಡು ಯಾನು ವರ್ಕ್ ಬಂದೊಂದಿತ್ತೆ. ಸೊ ಒಂಜಿ ಬಕ್ಕೊಂಜಿ ಪನ್ಪುನು ಈ ಒಂಜಿ ನರಮನೆಲೆಗೆ ಒಂಜಿ ಒರಿ ಮಿತ್ತು ಪೋನಗ ಒಂಜಿ ಜಲಸಿ ಪನ್ಪುನು ಒಪ್ಪುಂಡ ಅವು ಬಜಿ ಹಾಳಿಗೆ ಅಂಚ ಯಾನೊಂಜಿ ಆ ಜೋಶುಡು ಒಂಜಿ ಮಂತೊಂದು ಪೋನಗ ಒಂಜಿ ಅಕ್ಲೆಗೆ ಎನ್ನೊಟ್ಟಿಗೆ ಎತ್ತಿನ ಕೊಲೀಗ್ಸಿನ ಅಕ್ಲೆಗ್ಲ ಸ್ಟಾರ್ಟ್ ಆಪುನು ಇಂಚ ನಂಜಿ ಸ್ಟಾರ್ಟ್ ಆಪುನು. ಸೊ ಯಾನು ಆ ಒಂಜಿ 9 months ಮಾತ್ರ ಯಾನು ಇತ್ತೀನಿ ಅಲ್ಪ 9 months ಯಾನು 11 ಏಜೆಂಟ್ಸ್ನಕ್ಲೇನು ರಿಕ್ರೂಟ್ಮೆಂಟ್ ಮನ್ಪುವೆ ಬಕ್ಕ ಅಲ್ಪ ಹಿಂಗೆ ಮಸ್ತ್ ಪಂಡ ಮಸ್ತ್ ಖುಷಿ ಆವಂದಿತ್ತು ದೇ ಪಂಡ ಒಂಥರ ಕಾಲೇಜ್ ಅಟ್ಮಾಸ್ಫಿಯರ್ ಲಕ ಪಂಡ ಕಾಂಡೆ 10 ಗಂಟೆ ಪೋಂಡ ಅಲ್ಪ ಬ್ರೇಕ್ಫಾಸ್ಟ್ ತಿರ್ತುಡು ಒಂಜಿ ಹೋಟೆಲ್ ಇತ್ತು ಎಂಕಲ. ಸೊ ಎಂಕಲ ಅಲ್ಪ ಒಂಜಿ ಕಾಲೇಜ್ ಇಡು ಎಂಚ ಪೊಪ್ಪತ್ತುಲ ಅಂಚಿನ ತಿರ್ತುಡು ಪೋದು ಚಾ ಪರ್ಪುಂದಾನೆ ಐಡ್ದಕ್ಕ ಒಂಜಿ ಏರ್ನಲ್ಲ ಬರ್ಡೇ ಇತ್ತನ ಸೆಲೆಬ್ರೇಷನ್ ದಾನೆ ಬರ್ಡೇ ವೆಡ್ಡಿಂಗ್ ಆ್ಯನಿವರ್ಸರಿ ಇಂಚ ಪೂರ ಇತ್ತು ನಾನು ಏಪಲ ವಾರೆಡೀಕ ಒಂದು ಪ್ರೋಗ್ರಾಮ್ ಎಂಚಿನಾಡಲು ಉಪ್ಪುಂಡು ಆ ಟೈಮ್ ನಾನು ಇಂಚೆತ್ತೇನು ತಿಂದು ಅಂಚೆತ್ತೇನು ಬಕ್ಕ ಟೆನ್ಷನ್ ಇಜ್ಜಾನು ಫೈನಾನ್ಷಿಯಲ್ ಪ್ರಾಬ್ಲಮ್ ಇಜ್ಜಾನು ಪಂಡ ಎಡ್ಡೆ ಕಾಸು ಎತ್ತನೆಂಡ ಒಂಜಿ ಮೇಟು ಎಂಕ್ ನೆಟ್ ಈ ಕಂಪೆನಿ ಇಟ್ಲ ಬರೋಂದಿತ್ತು ಬಕ್ಕೊಂಜಿ LIC ಇಟ್ಲ ಬರೋಂದಿತ್ತು. ಸೊ ಯಾನು ಒಂಜಿ 45 to 50 ಮುಟ್ಟ ಯಾನು ಅರ್ನ್ ಮಂತೊಂದಿತ್ತು ಮಂತ್ಲಿ. ಸೊ ಹೆಂಗೆ ಟೆನ್ಷನ್ ಇಜ್ಜಾನು ಕಾಸುದ ಅಪ್ಪಗ ಏನು ರೆಂಟ್ದ ಎಲ್ಲೆಡ ಐತೀನಿ ಕಮಿಟ್ಮೆಂಟ್ ದಾಲ ಇಜ್ಜಾನು ಬಾಡಿಲ ಇಂಚಾದು ಅಂತೆ ಅಪ್ಪಗ ಎಡ್ಡೆ ಒಂದು ಕಾರ್ ಒಂಜಿ ದೆಪ್ಪರಂಜಿ ಸ್ಕೆಚ್ ಹಾಕುವೇನು ಬಕ್ಕ ಎನ್ನೊಂಜಿ ಬ್ಯಾಡ್ ಹ್ಯಾಬಿಟ್ ದಾದಂದು ಪನ್ನಗ ಎಂಚಿನನೇ ಒಂಜಿ ವಿಷಯ ಪಡು ಅವೇನು ಪೂರೆಲ್ಲ ಡಾಮ್ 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 ಡಂಗರ್ ಹಾಕೊಂಡು ಬರ್ತೀನಿ ಅವು ಏಪಲ್ ಉಪ್ಪೇರಲ್ಲಿ ದೇಗಂದು ಪನ್ನಗ ನಮ್ಮ ಎಡ್ಡೆ ವಿಷಯನು ಕೊಡೋರೆ ಪನ್ಪ ಬಟ್ ಪೂರೆಲ್ಲ ಹಂಚೊಪ್ಪುಜರೆ ನಿಕ್ಕಲು ಇತ್ತ ಖುಷಿತ ಪಂಡಾರು ಉಲ್ಲ ಇಡಿತಿನ ಪೂರ ಪಂಡಾರು ಬಟ್ ಎದುರ್ದೇ ಆಯೆ ವಾ ದೃಷ್ಟಿ ನಿಕ್ಲೆಂದು ತುಪ್ಪೆ ವಾ ಟೈಪ್ ತುಪ್ಪೆಂದು ನೆಗೆಟಿವ್ ಬರ ಸ್ಟಾರ್ಟ್ ಆಂಡ್ಲಿ ನೆಗೆಟಿವ್ ಎನರ್ಜಿ ಆ ಕಾರ್ದೆಪ್ಪುನೊಂದು ಪನ್ನಗ ಐಡ್ದಕ ಅವೇ ಒಂಜಿ 2-3 ತಿಂಗಳು ಅನ್ನಗ ಯಾನ್ ಕಾರದ ಪೂರ ಒಂದು ಅವು ಬ್ರೋಚರ್ ಪೂರ 19 ಇತ್ತೆ ಓ ಕಾರದ ಇಪ್ಪುನೊಂದು ಪೂರ ಪಣ್ಣ ಅಪ್ಪಗ ಎನ್ನ ಹಸ್ಬೆಂಡ್ ಪಂಡಿ ರೆಂಟ್ದ ಎಲ್ಲ ಉಪ್ಪನಾಗ ನಮ್ಮ ಕಾರ್ ಪೂರ ದೆದ್ದು ಇಪ್ಪನ ಒಂದತ್ತು ಪಾರ್ಕಿಂಗ್ಲ ಪ್ಲೇಸ್ ಇಜ್ಜನಲ್ಪ ಆಂಡ ಕಾರ್ ದಿಪ್ಪಗೆ ಎಂದು ಐಡ್ದಕ ಎನ್ನ ಹಸ್ಬೆಂಡ್ಗೆ ಹಂಚಾಂಡು ಯಾನ್ ಪಂಡದು ಪೂರ ಐಡ್ದಕ ಎನ್ನ ಹಸ್ಬೆಂಡ್ಗೆ ಹಂಚಾಂಡು 6-1.5 ವರ್ಷ ಜೈದಿನಲ್ಪನೆತ್ತಿರಿ ಯಾನ್ ಬೆಂದಿನ ಅರ್ನಿಂಗ್ಸ್ ಸೇವಿಂಗ್ಸ್ ಪೂರ ಪುಳ್ಕ ಅಂದು ಪೋಣು ಈ ಮೇಟು ಮೊಕ್ಕಲು ಈ ಒಂಜಿ ಕಂಪೆನಿಡು ಯಾನ್ ಪಂಡತ ಇನ್ಶೂರೆನ್ಸ್ ಕಂಪೆನಿ ಕುಡೊಂಜಿ ಡೆವಲಪ್ಮೆಂಟ್ ಮ್ಯಾನೇಜರ್ ಅದಿತ್ತೆ ಆ ಕಂಪೆನಿಡು ಎಂಕಲ ಎನ್ನ ಪೂರ ಜಾಲಿ ನೇಚರ್ ತುದು ಕುಡೊಂಜಿ ಪೊಂಜು ಕುಡೊರ್ತಿ ಡೆವಲಪ್ಮೆಂಟ್ ಮ್ಯಾನೇಜರ್ನ ಏಜೆಂಟ್ ಹೊರ್ತಿ ಉಪ್ಪಲು ಆಲು ಆ ಪೊಂಜು ಎಂಡ ಮಸ್ತ್ ಕ್ಲೋಸ್ ಆಪುನು ಅವಳು ಒಂಜಿ ರೂಲ್ಸ್ ನಿಗೆ ಒಂದು ಮೊಕ್ಕಲೆ ಪೊಟ್ಟು ರೂಲ್ಸ್ ಕ್ರಿಯೇಟ್ ಮಲ್ದೀನಿ ಏರ್ ಡೆವಲಪ್ಮೆಂಟ್ ಆಫೀಸರ್ ನಕಲು ಒಂಜಿ ಡೆವಲಪ್ಮೆಂಟ್ ಮ್ಯಾನೇಜರ್ನ ಏಜೆಂಟ್ ಕುಡೊಂಜಿ ಡೆವಲಪ್ಮೆಂಟ್ ಮ್ಯಾನೇಜರ್ ಪಾತೆರ ಇಜ್ಜಿಂದು ದಯಗಂದ ಪನ್ನಗ ಅಕಲ್ನ ಬಿಸ್ನೆಸ್ ಎಂಕ್ಲು ಒಯ್ಪು ಅಂದ ಅಂಚಿನ ಒಂಜಿ ಚೀಪ್ ಮೆಂಟಾಲಿಟಿ. ಸೊ ಆ ಪೊಂಜು ಡ್ಯಾಮ್ ಪಾಶ್ ಪೊಂಜು ಅರೆಗೆ ಎನ್ನ ನೇಚರ್ ತುದು ಮಸ್ತ್ ಖುಷಿ ಆಪುನು ಆರು ಎನ್ನ ಫ್ರೆಂಡ್ ಆಪೇರು ಆರು ಒಂಜಿ ದಿನ ಒಂಜಿ ಫೇಸ್ಬುಕ್ ಕೂಡ ಫ್ರೆಂಡ್ ರಿಕ್ವೆಸ್ಟ್ ಕಡಪುರೀರು ಫ್ರೆಂಡ್ ರಿಕ್ವೆಸ್ಟ್ ಕಡಪುರದೆ ಸೆಪ್ಟ್ ಮನ್ಪೋಯನು ಐಡ್ದ ಕಾರ್ ಪನ್ಪೇರು ನಮ್ಮ ಆನಿ ಎಂಕ್ಲಿಗೆ ಒಂಜಿ ಪ್ರೋಗ್ರಾಮ್ ಉಪ್ಪುನು ಅವ್ಲು ಎಂಕ್ಲ ಡಾನ್ಸ್ ಪುರ ಉಪ್ಪುನು ಅಂಚ ಆ ಡಾನ್ಸ್ ಪುರ ತುದಾರಿ ಖುಷಿ ಆಪುನು ಇರು ಜಾಲಿ ಟೈಪ್ ಉಳ್ಳರು ಪಂಡದಾರು ಅಲ್ಪ ಮಸ್ತ್ ಪಾತಿರು ಅಂಚ ಫ್ರೆಂಡ್ ರಿಕ್ವೆಸ್ಟ್ ಕಡಪುರೀರು ಅಲ್ಪ ಅಂಚೆ ಬಕ್ಕ ಯಾನು ಕ್ಲೋಸ್ ಆಪೇನು ಐಡ್ದಕ್ಕೆ ಎನ್ನೊಟ್ಟಿಗೆ ಎತ್ತಿನಾರು ಕುಡೊಂಜಿ ಪೊಂಜೆಲ್ಲ ಯಾನರಿಗೆ ಇಂಟ್ರೊಡ್ಯೂಸ್ ಮಾಡ್ತದೆ ಎಂಕ್ಲು ಕ್ಲೋಸ್ ಆಪ 3 ಜನ ಕ್ಲೋಸ್ ಆಪ ಎಂಕ್ಲು ಆರ್ಲ ಡೆವಲಪ್ಮೆಂಟ್ ಮ್ಯಾನೇಜರ್ ಎನ್ನ ಕೊಲಿಗ್ಲ
ಅಂಚ ಐಡ್ದಕ್ಕ ಅವೇನು ತೂದು ಆ ಪೊಂಜೋನ ಡೆವಲಪ್ಮೆಂಟ್ ಮ್ಯಾನೇಜರ್ಗೂ ಗೊತ್ತಾಪುನೊಂದು ವಿಷಯ ಎಂಕ್ಲು ಕ್ಲೋಸ್ ಇಲ್ಲ ಪಿದೇಪುರ ತಿರ್ಗುನ ಪಾರ್ಟಿ ಮನ್ಪುನ ಪೂರ ಆ ಪೊಂಜ ಗೊತ್ತಾಪುನು ಐಡ್ದಕ್ಕ ಆಲು ದಾದ ಮನ್ಪೋಲ್ಲ ಆಲು ಬಾಸ್ಗೆ ಪನ್ಪಲ್ ಬಾಸ್ಗೆ ಪಂಡದು ಅಲ್ಪ ಕ್ಲಾಶ್ ಸ್ಟಾರ್ಟ್ ಆಪುನು ಐಡ್ದಕ್ಕ ಅಕುಲು ರಡ್ಡು ಜನ ಸೇರಿದು ಆಲ ಡೆವಲಪ್ಮೆಂಟ್ ಮ್ಯಾನೇಜರ್ಲ ಬಾಸ್ ಎಲ್ಲ ಸೇರಿದು ಮೊನ್ನೆ ಇಂಚಾಣಲ ಮಂತು ದೆಪ್ಪೊಡು ಪಂಡದು ಟ್ರೈ ಮನ್ಪೇರು ಐಡ್ದಕ್ಕ ಮನದಾನಿ ಬಾಸ್ ಒಂಜಿ ಮೀಟಿಂಗ್ ಆಪುನು ಮೀಟಿಂಗ್ ಅದು ಮೂಲು ಮೊಲ್ನ ಮ್ಯಾನೇಜರ್ನ ಏಜೆಂಟ್ನು ಕ್ಲೋಸ್ ಮಂದಿರು ಅಂಚದುಪ್ಪುನಾಗ ಮುಳ್ಳೆ ಏರ್ಲ ಪಾತೆರೆ ಬಲ್ಲಿ ಪಂಡದು ಅಂಚ ಪಂಡದು ಮೊಕ್ಕಲು ಪೂರ 14 ಜನ ಇಂಕ್ಲು ಡೆವಲಪ್ಮೆಂಟ್ ಮ್ಯಾನೇಜರ್ನ ಕ್ಲುಪ್ಪ ಪೂರ ಇಡಲ್ಲ ಪನ್ಪೇರು ಒಳ್ಳೆ ಪಾತೆರವಲ್ಲಿ ಪಂಡದು ಐಡ್ದಕ್ಕ 10 ಗಂಟೆ ನನಗೆ ಎಂಕ್ಲಿಗೆ ಒಂಜಿ ಬ್ರೇಕ್ಫಾಸ್ಟ್ ತಿರ್ತು ಪೋಯರಪ್ಪುನು ಏಪಲ ಎಂಕ್ಲು ಒಟ್ಟಿಗೆ ಜಾಲಿಡ್ ಪೋಪಿನಿ ಐಡ್ದಕ್ಕ ಏರ್ಲ ಪಾತೆರಿಜಾರೆ ಅಂಡ ಎಂಕ್ ಮಸ್ತ್ ಒಂದು ಫೀಲ್ ಆಪುಂಡು ಯಾನ್ ಡೈಲಿ ಬತ್ತದು ಇಲ್ಲಾಡ ಬತ್ತದು ಬುಲ್ತದು ಹಸ್ಬೆಂಡ್ನ ಪನ್ಪೆ ಎಂಕ್ ಮಂಡೆ ವೆಚ್ಚ ಒಂದುಂಡಿ ಮುಕ್ಕಲು ಇಂಚ ಮಂತೊಂದುಲ್ಲೆರು ಆಂಡಲ ಮೇರೆ ಹಸ್ಬೆಂಡ್ ಅವು ಪೂರ ಇತ್ತಿನೇ ಕಂಪೆನಿ ನಿಕ್ ಒಂದು ಪೊಸತ್ತ ಇತ್ತಿನೇ ಬುಡ್ಲ ಅವೇನು ಪೂರ ಮಂಡೆ ದೆತ್ತೊಂಚ ಸ್ಯಾಲ್ರಿ ಎಡ್ಡೊಂಡತ ಅಂಚೆನೆ ಒಂದು ಮನ್ಪೆ ಐಡ್ದಕ್ಕ ಬಕ್ಕ ಬಕ್ಕ ಟಾಂಟ್ ಕೊರ್ದು ಪಾತೆರ ಸ್ಟಾರ್ಟ್ ಮನ್ಪುನು ಮುಕ್ಕುಲಿ ಐಡ್ದಕ್ಕ ಇಂಚಿನಾನೆಲ್ಲ ಪಂಡ ಚುಚ್ಚುದು ಪಾತೆ ನಾವು ಪೂರ ಸ್ಟಾರ್ಟ್ ಆಪುನು ಬಕ್ಕ ಬಕ್ಕ ಅಲ್ಲೇ ಆ ಊಳೋಡು ತಿಪ್ಪಲ್ಲ ಏನು ಪಂಡತ ಅಲ್ಲ ಆ ಪೊಂಜೋನ ಏಜೆಂಟ್ ಯಾರನ್ನ ಕ್ಲೋಸ್ ಆಗ್ತೀನಿ ಆಲ ಡೆವಲಪ್ಮೆಂಟ್ ಮ್ಯಾನೇಜರ್ಗೆ ಒಂಜಿ ಮಾಟ ಮಂತ್ರದೊಂಜಿ ಒಂದು ಉಪ್ಪುಂಡು ಆಲು ಎಂಕ್ಲೆಗೊಂಜಿ ಅವಳು ಲ್ಯಾಪ್ಟಾಪ್ ಪ್ರತಿ ಒಂಜಿ ಡೆವಲಪ್ಮೆಂಟ್ ಮ್ಯಾನೇಜರ್ ಒಂಜಿ ಲ್ಯಾಪ್ಟಾಪ್ ಕೊರ್ಪೇರು ಐಟಿ ಅಟೆಂಡೆನ್ಸ್ ಪಾಡ್ನ ಎಂಕ್ಲ ದಾಲ ಲಾಗಿನ್ ಇತ್ತನಂಡ ಒಂದು ಏಜೆಂಟ್ಸ್ನಕ್ಲ ದಾಲ ಬಿಸ್ನೆಸ್ ಇತ್ತನಂಡ ಐಟಿ ಲಾಗಿನ್ ಮನ್ಪುನು ಪೂರ ಉಪ್ಪುಂಡು ಅವು ಅಂಚ ಯಾನು ಏಪಲ ಎಂಕ್ಲೆಗ್ ಗಂಟೆಗೆ ಎಕ್ಸಾಕ್ಟ್ ಆಫೀಸ್ ಟೈಮ್ ಆ ಟೈಮ್ ಉಪ್ಪುಡು ಅಪ್ಪ ಡೈಲಿ ಎನ್ನ ಒಂಜಿ ಲ್ಯಾಪ್ಟಾಪ್ದ ತಿರ್ತುಡು ಒಂಜಿ ಡೈಲಿ ಒಂಜಿ ಕೆಂಪು ಪ್ರಸಾದ ಉಪ್ಪುನು ಮೋಲು ಏನನ್ನು ಎಂಕ್ಯಾನೆ ಒಂದು ಬುದ್ಧಿ ಭ್ರಮಣೆ ಅದು ಬುಡ್ಪುಲಕ ಒಂಜಿ ಮಾಟ ಮಲ್ದಿನಿ ಪಂಡ ಅಲ್ಲಿಗೂ ಅಭ್ಯಾಸ ಉಂಡಿಗೆ ಐಡ್ದೊಕ್ಕ ಬೇಲೆ ಬುಡಿಬಕ್ಕ ಪಂಡೇರು ಅಲ್ಲಿಗೆ ಒಂಜಿ ಅವು ಅಭ್ಯಾಸ ಉಂಡು ಮಾಟ ಮಂತ್ರ ಮನ್ಪುನ ಅವಳ ಕೇರಳ ಅಡಿಗೆ ಪೋದು ಮನ್ಪುನಿ ಮಾತ್ರ ಒಂಜಿ ಪನ್ಪೆ ಫ್ರೆಂಡ್ಸ್ ಏರು ಕುಡೋರಿಯಾಗ ಹಾಳು ಬಗೆಪೆರೆ ತೂಪೇರು ಅಕ್ಲು ಖಂಡಿತ ತಿನ್ಪೇರು ದಯಪಣ್ಣ ದುಂಬು ಮಂತಿನ ಕರ್ಮ ಅಕ್ಲಿಗೆ ನೆಕ್ಸ್ಟ್ದ ಜನ್ಮೋಡು ತಿಕ್ಕುನ್ಗೆ ಬಟ್ ಇತ್ತದ ಕಾಲ ಅಂಚತ್ತು ಇತ್ತೆ ಮಂತಿನ ಫ್ರೆಶ್ ತಿಕ್ಕುನು ಅಂದತ್ತ ತುಲ್ಲೆ ದಯಪಣ್ಣ ಅಕ್ಲು ಮಂತಿನ ಕರ್ಮನ ಅಪಗ ತಿನ್ಪೇರು ಐಡ್ದಕ್ಕೆ ನಾನು ಬಕ್ಕ ಬುಲ್ತುದು ಒಂಜಿ ರಡ್ಡು ಇನ್ಸಿಡೆಂಟ್ ಪಂದಿತ್ತೇನು ಕೊರಗ ಜನ ಪವಡಡು ಐಡ್ದಕ್ಕೆ ಉಂದೇಕಲ ಪಂದಿತ್ತೇನು ಉಂದೇಕಲ ಎಂಕ್ ತೋಜದು ಬೈದನು ಅಂಚದಪ್ಪನ ಏನು ಮಸ್ತ್ ಕಣ ನೀರು ಪಾಡುವೇನು ಇಂಕ್ ಡೈಲಿ ಟಾರ್ಚರು ಎಂಡ ಪಾತೆರೆ ಬಲ್ಲಿ ಪತ್ತೆರೆ ಬಲ್ಲಿಂದು ಅಂಚೆನ್ ಈ ವಿಷಯನ ಆಪೊಂಜೋಡ ಪನ್ಪೆ ತೂಲೇರ್ನ ಡೆವಲಪ್ಮೆಂಟ್ ಮ್ಯಾನೇಜರ್ ಇಂಚೆ ಪನೊಂದುಲ್ಲೇರು ಇಂಕ ಯಾನ್ ಬೇಲೆ ಬುಡ್ಪುನ ಪರಿಸ್ಥಿತಿ ಬೈದಿನಿ ಅಂದಾದ ಮನ್ಪುನ ಪಲ್ನೆಂದು ಅಂಚೆ ಪಕ್ಕ ಆರು ಪನ್ಪೇರಿ ಟೆನ್ಷನ್ ಅನ್ಪುಚ್ಚಿ ಅವು ಪೂರ ಇತ್ತಿನನಿ ನಿಕ್ಕದಾಗ ಟೆನ್ಷನ್ ಯಾನಿಂಡ ಪಾತಿರೊಂದಿಲ್ಲ ತಾನು ಆಂಡ ಈರು ಪಾತಿರೊಂದಿಲ್ಲ ಬಟ್ ಎಂಕ ಆಫೀಸರ್ ಬೆಂಡ್ರೆ ಬಿಡೊಂದಿಜ್ಜರು ಮಕ್ಕಳು ಪೂರ ಟಾರ್ಚರ್ ಕೊರೋದಿಲ್ಲೇರು ಮೆಂಟಲ್ ಹ್ಯಾರೇಸ್ಮೆಂಟ್ ಕೊರೋದಿಲ್ಲೇರಂದು ಅಂಚ ಇಂಚನೆ ದಿನ ಪೋಂದುಪ್ಪುಂಡು ಬಕ್ಕ ಬಕ್ಕ ಇಂಕ ಆಯರ್ನೆ ಒಂದಿಜ್ಜಿ ಪಂಡ ಆತ ವಿಪರೀತ ಮಂತದ ಬಿಡ್ತಲ್ಲ ಇಂಕ ಇಲ್ಲಡ್ಲ ಯಾನು ಬುಲೀಪುನಿ ಇಡೀ ದಿನ ಬುಲಿಪುನಿ ಮನದನಿ ಪೋನಾಗ ಇಂಕ ಒಂಥರ ಆಫೀಸ್ ಪೋನಾಗ ಒಂಥರ ಪೊಡಿಗೆ ಪಿನ ಆ ಟೈಪ್ ಎಂಕ್ ಮಂತ್ ಬಿಡ್ತೀರವು ಮಾಟಾಡು ಅಂಚ ಮಂತ್ ಬಿಡ್ತೀರು ಹೆಂಗೆ ಕೊಂಜಿ ಮಂಡಿಡಾಪಿನ ಇಂಕ ಬೇಲೆ ಬಿಡೋಡು ಒಂದು ಐಡ್ದೊಕ್ಕ ಎಂಕುಲು ಓಲು ಮಠದ ಕಣಿ ತಲ್ಪೊಂಜಿ ಒಂದು ಅಲ್ಪೊಂಜಿ ಅಜ್ಜಿನ ಒಂಜಿ ಒಂದು ದರ್ಶನ ಬರ್ಪುನು ಅಲ್ಪ ಕೇಂತುನಗ ಪನ್ಪೇರು ನಿಕ್ ಇಂಚೆ ಒಂಜಿ ಪ್ರಸಾದ ಒಂಜಿ ಬೂಡ್ದುಲು ನೀನು ಒಂಜಿ ಬುಡ್ಪುಲಕ ಒಂಜಿ ಮಲ್ದೇರು ಪಣ್ಣದು ಎಂಕ ಐಡ್ದಕ್ಕ ಎಂಕ್ ಬಕ್ಕಲ ಒಂದು ಮಂಡೆ ವೆಚ್ಚಾಪುನು ಆರು ಪನ್ಪೇರು ಇಂಚೆ ಒಂಜಿ ಪಾಡ್ದಿಲ್ಲ ದಾಲ ಆಪುಜಿ ಅವು ತಡೆ ಬರ್ಪುಲಕ ಮನ್ಪುಗ ನಾಂಡಲ ಅವು ಆಪುಜಿ ಬಟ್ ಒಂದು ಮೋಲು ಇಂಚಿನ ಸ್ಟ್ರಾಂಗ್ ಮಲ್ದನ ಅಲ್ಲಿಗೆ ಗೊತ್ತು ಅಂಚೆ ಎಂಕ್ ಬಕ್ಕ ಟೆನ್ಷನ್ ಆದ ಬಕ್ಕ ಯಾನು ಆ ಬೇಲೆನ ಬಿಡ್ಪೆ ಐಡ್ದಕ್ಕ ಎಂಕು ಇತ್ತೆ ಗೊತ್ತಾಪುನ ಐತ ಹೆಡ್ ಆಫೀಸ್ ಉಪ್ಪುನ ಬ್ರಾಂಚ್ ಉಪ್ಪುನ ಬಾಂಬೆ ಹಿಡ್ದು HR ಕಾಲ್ ಮಂತ್ ಪನ್ಪಲ್ಲ ಈ ದ್ಯಾಗ್ ಜಾಬ್ ಬಿಡೋಂದಿಲ್ಲ ಅಂತ ದಯಪಂಡ ಎಂಕುಲು ಮೂಲು ಒಂದಿತ್ತನಲ್ಲ ಮೂಲು ಬಾಯ್ಡ್ ಬುಡ್ಪೆ ಅಂತ ಪಂಡಲ್ಲ ನಮ್ಮ ರಿಸೈನ್ ಕೊರು ನಾವು ಅಡಿಗೆ ಹೆಡ್ ಆಫೀಸ್ ಪೋಪುನು ಸೊ ಮಕ್ಕಳು ಎಂಕ್ ಮೆಂಟಲಿ ಹ್ಯಾರೇಸ್ಮೆಂಟ್ ಕೊಡ್ದು ಏನು ರಿಸೈನ್ ಕೊರ್ಪುಲಕ ಪನ್ಪೇರು ಬಕ್ ಯಾಂಕೆ ಯಾನೇ ರಿಸೈನ್ ಕೊಡ್ತೀನಿ ಅಲ್ಪಡ್ದಲ್ಲ ದೇದಿನ ತಕುಲು ಯಾಂಕೆ ಯಾನೇ ಪಂಡ ಎಂಕು ಓಲ್ಲ ಬೆನ್ಪುನ ಅಲ್ಪ ಎಂಕ್ ಪೀಸ್ ಆಫ್ ಮೈಂಡ್ ಬೋರ್ಡ್ ಟೆನ್ಷನ್ ಇತ್ತನಾಡ ಯಾನು ಬೆನ್ರೆ ಬಿಲ್ಕುಲ್ ರೆಡಿಜಿ ದಯಪಂಡ ಅಕುಲು 1 ಲಕ್ಷನೇ ಕೊರಡು ಯಾನ್ ರೆಡಿಜಿ ದಯಪಂಡ ಎಂಕ್ ಮೆಂಟಲಿ ಹೆರೇಸ್ಮೆಂಟ್ ಇತ್ತನಾಡ ಯಾನ್ ಅಲ್ಪ ಬೆನ್ಪುಜಾನು ಅಂಚ ಐಡ್ದಕ್ಕೆ ಎಂಕ್ ಟಾರ್ಚರ್ ತಡೆಯರೆ ತೀರಂದ ಲಾಸ್ಟ್ಗೆ ಎಂಕೆ ಹಸ್ಬೆಂಡ್ಲ ಪಂಡಿರು ಬುಡಿಚಿ ಮಾರದು ಎಂಚಾಣಲ್ಲ ಅಡ್ಜಸ್ಟ್ ಮಂತಂದು ಪೋಲ ಅಂದು ಯಾನ್ ಪಂಡ ಎಂಕ್ ಬಿಲ್ಕುಲ್ ಆಪುಜಿ ಎಂಕ್ ಪಂಡದು ಎಂಕ್ ಡೈಲಿ ಬುಲ್ತು ಸಾಕ ಒಂದಿತ್ತೇನು ಪಂಡ ಆಯ್ತು ಉಲೈ ಪೊಗ್ಗುನಗನ ಒಂಥರ ಪೊಡಿಗೆ ಆಪಿನ ಪಂಡ ಆ ಟೈಪ್ ಡಾಕ್ಲು ಮಂತದ್ದು ಇದ್ದಿತ್ತಿರು ಬಕ್ಕ ಯಾನು ರಿಸೈನ್ ಕೊರ್ಪೆ ಐಡ್ದಕ್ಕ ಹೆಡ್ ಆಫೀಸ್ ಇರ್ದಾಕ್ಲು ಕಾಲ್ ಮಂತ್ ಕೇನಿರು ದಯಾಗ ಬಿಡ್ನಿಂದ ಪೂರ ಪಟ್ಟೆ ವಿಷಯ ಪನ್ಪೆ ಇಂಚೆ ಹ್ಯಾರೇಸ್ಮೆಂಟ್ ಇತ್ತು ಪಂಡದು ರಿಸೈನ್ ಕೊಡ್ದಾತನು
ಐಡ್ದಕ್ಕ ಕೂಡ ಜಾಯ್ನ್ ಅಲ್ಲಿದೆ ಪಂಡ ಇರ್ನ ಪರ್ಫಾರ್ಮೆನ್ಸ್ ಎಡ್ಡೆ ಉಂಡು ಎಂಕ್ ರೆಕಗ್ನೇಷನ್ ಉಪ್ಪುಂಡು ಅವಾರ್ಡ್ಸ್ ಉಪ್ಪುಂಡು ಮಸ್ತ್ ಉಪ್ಪುಂಡು ಅಂಚದು ಈ ರೀತಿ ಎಡ್ಡೆ ಬಿಸ್ನೆಸ್ ಕೋರ್ನಾಗ ದಾಗೋಸ್ಕರ ಇರು ಬುಡೊಂದುಲ್ಲರು ಬುಡೊಚ್ಚಿ ಅಕುಲ ಇಂಚಿನಲ್ಲ ಮನ್ಪಡ್ ಬಟ್ ಐತ ಮೇಯ್ನ್ ಹೆಡ್ ಉಪ್ಪುನ ಎಂಕುಲತ್ತ ಮುಲ್ಪ ಆಂಡಲ ಹೆಂಗೆ ಬುಡ್ಚಿ ಇಂದು ಪಣ್ಪೇನು ಐಡ್ದಕ್ಕ ರಿಸೈನ್ ಕೊರಿಬೇಕ ಇಂಕೊಂಜಿ PF ದ ಕಾಸು ಖಾಲಿ 9 months ಇತ್ತೀನಿ ಒಂಜಿ 43,000 ಸಮಥಿಂಗ್ ಬರ್ತದುಪ್ಪುಂಡು ಆ ಒಂಜಿ ಕಾಸು ಎನ್ನ ಹಸ್ಬೆಂಡ್ನ ಉಲ್ಲಾಯ್ಡ್ ಬುಡ್ದುಪ್ಪಿರತ್ತೆ ಅವೇ ಟೈಮ್ಡೆ ಎನ್ನ ಹಸ್ಬೆಂಡ್ ಬುಡ್ದು ಎತ್ತು 3 months ಹಿಡ್ದು ಬಕ್ಕನದಾದನ ಎನ್ನ ಹಸ್ಬೆಂಡ್ಗೆ ಇಂಚೆ ಇನ್ಸಿಡೆಂಟ್ ಆಪುನು ಬೇಲೆ ಬುಡ್ದಾದುಪ್ಪುನು ಐಡ್ದೊಕ್ಕ ಏನು ಥಿಂಕ್ ಮನ್ಪು ಶೇ ಅಕಲ ಏತೆ ಟಾರ್ಚರ್ ಇತ್ತನಲ್ಲ ಏನು ಬುಡ್ರೆ ಬಲ್ಲಿತ್ತನ ತಂದು ಬುಡ್ದಾದುಪ್ಪುನು ಬೇಲೆ ಆ ಬೇಲೆ ಬಕ್ಕ ಆ ಒಂಜಿ ಕಾಸು 43,000 ಒಂಜಿ ಕಾಸು ಒಂತೆ PF ತಿಕ್ಕಿನ ಮೆರನ ಒಂಜಿ ಟ್ರೀಟ್ಮೆಂಟ್ಗೆ ಉಪಯೋಗ ಆಪುನ ಆ ಕಾಸು ಆಂಡ ಆ ಅರೈಗೆ ಅಂಚಾದುಪ್ಪುನಾಗ ಖಾಲಿ ಅಲ್ಪಡ್ದು ಬೂರ್ದಿನ ಅಲ್ಪಡ್ದು ಪರಿಹಾರ ಖಾಲಿ 30,000 ತಿಕ್ಕುದುಪ್ಪುನು ಕಾಸು ರೆಂಟ್ದೆಲ್ಲ ಉಪ್ಪು 8,500 ರೆಂಟ್ ಉಪ್ಪುಂಡು ನಿಕುಲು ಲೆಕ್ಕ ಮನ್ಪುಲೆ ತಿಕ್ಕುದಿನ ಕಾಸು ಖಾಲಿ 30,000 ಅಲ್ಪ ಪರಿಹಾರ ತಿಕ್ಕುದಿನಿ ಪೊಲಿಟಿಷಿಯನ್ ಅಕ್ಲು ಪೂರ ಬತ್ತದುಪ್ಪಿರು ಬಟ್ ಅಕ್ಕಲು ಪೂರ ಚೂರು ಚೂರು ಚಿಲ್ಲರೆ ಕೊಡ್ದುಪ್ಪಿರು ಅವು ಓಡಿಗೆ ಅವು ಅಪ್ಪಗ ಅವೇ ಟೈಮ್ ನೋಡಿ ಎನ್ನ ಮಗನ ರಡ್ಡು ಜೋಕುನಲ್ಲ ಒಂದು ಫೀಸ್ ಕಟ್ಟುನಲ್ಲ ಟೈಮ್ ಶೇ ಅಪ್ಪಗೊಂಜಿ ನರಕ ಬೈದೆ ಆ ಪೂರ ಸೀನ್ ಎನ್ನನಾಗ ಎಂಕ್ ಫ್ಯಾಮಿಲಿ ಏರ್ಲ ಬೊಡ್ಚಿನ್ ತೋಜುನು ಆ ಟೈಮುಡು ಐಡ್ದು ಎಂಕುಲು ಎಡ್ಡೆ ಅನುಕೂಲ ಒಪ್ಪುನಾಗ ಪೂರ ಬರ್ಪಿಂದಾನೆ ಇಲ್ಲಡ್ ಸಂಡೆ ಎಂಕುಲೇನೇ ಬಿರಿಯಾನಿ ಅವು ಒಂದು ಪೂರ ಪೂರ ನಿಕ್ಲೆ ಫ್ರೆಂಡ್ಸ್ ದಾನೆ ನಿಕ್ಲೆ ಫ್ಯಾಮಿಲಿ ದಾನೆ ಒಬ್ಬ ಇರತ್ತೈನ್ ಕಾಲ್ ದಾನೆ ಭಾರೀ ಒಂಜಿ ಖುಷಿಟ್ಟು ಫ್ರೆಂಡ್ಸ್ ಫ್ಯಾಮಿಲಿ ಪೂರ ಐಡ್ದಕ್ಕೆ ಎನ್ನ ಹಸ್ಬೆಂಡ್ 1.5 ವರ್ಷ ಜೆತುದುಪ್ಪು ನಕ್ಕು ಒಂಜಿ ನರಮನಿ ನಕುಲು ಕೇಲ್ ನಕುಲು ಇಜ್ಜೆರು ಅಲ್ಪಡ್ದು ಯಾನು ಚೇಂಜಸ್ ಆಯ್ನಿ ಐಡ್ದು ಯಾನು ಮರಲ ಗೊತ್ತಿಲ್ಲಕನೆ ಎಂಜಿ ಫ್ರೆಂಡ್ಸ್ ಪಾರ್ಟಿ ಫ್ಯಾಮಿಲಿ ಪಂಡದು ಜೀವ ಕೊರೊಂದಿತ್ತಿನಲ್ಲ ಒಂಜಿ ಟೈಮ್ಡು ಐಡ್ದೊಕ್ಕ ಫ್ರೆಂಡ್ಸ್ ಪಂಡದಾದ ಫ್ಯಾಮಿಲಿ ಪಂಡದಾದ ಏರೆಗೇರುಲ್ಲೆರಂದು ಪಾಠ ಕಲ್ಪದ ಕೊರ್ನಿ ಎನ್ನ ಹಸ್ಬೆಂಡ್ ಜೆಪ್ಪೊಡಾಂಡು 1.5 ವರ್ಷ ಇಲ್ಲದಲ್ಲ ಅಪ್ಪಗ ಎಂಗೆ ಪೂರ ಗೊತ್ತಾಂಡು ಏರ್ಲೆಜ್ಜೇರು ಪಲಿ ಪಲಯೆ ಫ್ಯಾಮಿಲಿ ಮಾಮಿ ಅಕ್ಕುಲು ಮೊಕ್ಕಲು ಏರ್ಲೆಜ್ಜೇರು ನಮ್ಮ ಕೈ ನಮ್ಮ ತರಕ್ಕೆ ಬೇತೆ ಏರ್ಲ ಬರ್ಪುಜೇರು ನಮ್ಮ ಕಷ್ಟ ಕಾಲುಗು ಬಕ ಏರೇನು ನಂಬುದಿಲ್ಲ ಒಪ್ಪೆರಬಲ್ಲಿ ನಮ್ಮ ದಯಪಂಡ ನಮಕ್ ಏರೆಲ್ಲ ನಂಬುದಿತ್ತು ನಮಕ್ ಜೀವನ ದೆಪ್ಪೆರೇಜಿ ಅವು ಎನ್ನ ಪಂಡದತ್ತು ಪೂರೆಗ್ಲ ಕೆಲವು ಜನಕ್ಕೆ ಎಕ್ಸ್ಪೀರಿಯನ್ಸ್ ಉಪ್ಪುಂಡು ಅಂಚೆ ಅನ್ಬೇಕ ಯಾನು ಎನ್ನ ಒಂದಿಟ್ಟು ಕಾಂಡೆಲ್ಲ ನಿಕ್ಲು ತೂದುಪ್ಪರೆ ಒಂಜಿ ಶುಭೋದಯಡು ಮೋಟಿವೇಶನ್ ಪಾಡ್ದುಪ್ಪೇನು ಐಟ್ ಎಂಕೆ ಯಾನು ಸ್ಟ್ರಗಲ್ ಬೈತಿನಲ್ಲ ಹೊರಗೆ ಒಪ್ಪುಂಡು ಮೋಟಿವೇಶನ್ ಕೋಡ್ಸುಡು ಸೊ ಎಂಚಿನನೇ ಅವಡು ಲೈಫುಡು ಬತ್ತಿನ ಒಂದಿನ ಸ್ಟ್ರಗಲನ್ನು ಫೇಸ್ ಮಂತೊಂದು ಪೋಡು ಏಪಲ್ಲ ಗೀವ್ ಅಪ್ ಮನ್ಪೆರೆ ಬಲ್ಲಿ ಎಂಚಿನನೇ ಅವಡು ಕಷ್ಟ ಒಂದು ಅವೇನು ಎದುರಿಸೊಂದು ಪೋಡು ನಿಕ್ಲೆಗೆ ಏತ್ತು ಹಾಕುನ ಬರ್ಪುನ ಆತೆ ಉಳಿಪೆಟ್ಟು ತಿನ್ನನೆಗೆ ಅವು ಸ್ಟ್ರಾಂಗ್ ಆಪಿನಿ ಅಂಚೆ ನಿತ್ತೆಂಗೆ ಏತೆ ಸ್ಟ್ರಗಲ್ ಬರೋಡು ಎಂಕೆ ಯಾನೇ ಸ್ಟ್ರಾಂಗ್ ಆಗುಲ್ಲೆ ಸೊ ಯಾನು ಲಾಸ್ಟ್ಗೆ ಒವೇ ಒಂಜಿ ಜಾಬ್ಗೆ ಜನ ಇತ್ತೆ ಇಂಕೆ ಯಾನೇ ಬಾಸ್ ಎನ್ನನೇ ಒಂಜಿ ಸ್ವಂತ ಆಯ್ನಂಚಿನ ಒಂಜಿ ರಿಯಲ್ ಎಸ್ಟೇಟ್ ಒಂಜಿ ಎನ್ನನೇ ಸ್ವಂತ ಮಲ್ದೇನು ಸೊ ಯಾನು ಒಂಜಿ 2-3 ಜನನೇ ಎನ್ನ ಒಂಜಿ ಎಂಪ್ಲಾಯೀಸ್ ಲಕ್ಕನೆ ದೀತೇನೆ ಎನ್ನ ಅಂಡರ್ಡ್ ಸೊ ಎಂಕ್ ಸೆಕ್ಯೂರಿಟಿಗ್ಲಾಪುನು ಬಕ್ಕ ಸೈಟ್ ವಿಸಿಟ್ ಪಂಡದು ಪೋಂದು ಪುನಗಾಕ್ಲೇನೆ ತೊಂದಲ ಪೋಪೆ ಬಕ್ಕ ಅಂಚನೆ ಹೌಸಿಂಗ್ ಲೋನು ದೆತ್ತಿನ ಕಸ್ಟಮರ್ನಕ್ಲೆ ಹೌಸಿಂಗ್ ಲೋನ್ ಪೂರ ಮನ್ಪೆರೆ ಅನ್ನು ಎಕ್ಸಿಕ್ಯೂಟಿವ್ ಅಕ್ಲೇನು ಪೂರ ದೀತೇನು ಅಂಚೆ ಪೂರ ಉಂಡು ಇತ್ತೆ ಎನ್ನನೇ ಒಂಜಿ ಸ್ವಂತ ಒಂದೇಟು ಟೆನ್ಷನ್ ಫ್ರೀ ಅದು ನೆಮ್ಮದಿರುಲ್ಲೆ ಸೊ ಯಾನ್ ಪನ್ಪುನು ಯಾನ್ ಮಸ್ತ್ ಕಡೆ ಹಿಡ್ದು ಎಕ್ಸ್ಪೀರಿಯನ್ಸ್ ದೆತ್ತೊಂದು ಬೈದಿನಿ ಅಂಚಾದು ಉಪ್ಪುನಾಗ ಬಕ್ಕ ಒಂಜಿ ಯೂಟ್ಯೂಬರ್ ಆಯರ್ಲ ಮೇಯ್ನ್ ಒಂಜಿ ಕಾರಣ ಪಂಡ ಎನ್ನ ಸ್ಟ್ರಗಲ್ ಯಾನು ಯೂಟ್ಯೂಬರ್ ನಿಜವಾದ ಆಪುನ ನೆತ್ತು ಯಾನ್ ಬೈದಿನಿ ಬಂಗೋಗು ಪಂಡದೆ ನೆಟ್ಟು ಅಂತ ಕಾಸು ಮನ್ಪುಗ ಪಂಡದು ಬಟ್ ಯೂಟ್ಯೂಬ್ಡ್ಲ ಪನ್ಪು ನಾನು ಯೂಟ್ಯೂಬ್ಡ್ ಅರ್ನಿಂಗ್ಸ್ ಬರ್ಪುಣಂದು ಕೈಕಾರ ಬಿಡ್ದು ಒಂದು ಮಂತನ ಆಪುಜಿ ಇದೇ ಪಂಡ ಒಂದೊಂಜಿ ಪ್ಯಾಷನ್ ಅದಿಲ್ಲಿ ಪ್ರತಿಯೊರಿಗೆ ಫಸ್ಟ್ ನ್ಯೂ ಕಮರ್ ಯೂಟ್ಯೂಬರ್ನಕ್ಲು ಉಪ್ಪೇರು ಒಂದೊಂಜಿ ಪ್ಯಾಷನ್ ಅದಿಲ್ಲಿ ನೆಟ್ಟು ಅರ್ನಿಂಗ್ಸ್ ಬರ್ಪುಂಡು ಪಂಡದು ಅತ್ತು ಒಂಜಿ ಸೈಡ್ ಬಟ್ ಒಂಜಿ ವೇಳೆ ಸಕ್ಸಸ್ ತಿಕ್ನಾನ ಟಕ್ಕ ನಿಕ್ಲು ಶೈನ್ ಆಯರ್ಲೇ ಅವು ಬಟ್ ಇಟ್ ವಿಲ್ ಟೇಕ್ ಟೈಮ್ ವರನೇ ಸಕ್ಸಸ್ ಆಪುಜಿ ಕೆಲದಕ್ಕಲು ಒಂಜಿ ಮಿನಿಮಮ್ ಜನ ಸಕ್ಸಸ್ ಆಪೇರು ಬಟ್ ಸಕ್ಸಸ್ ಬರ್ರೆಲ್ಲ ಒಂತೆ ಟೈಮ್ ದೆಪ್ಪುನು ಒಂತೆ ಫೇಸ್ ವ್ಯಾಲ್ಯೂ ಬತ್ತನಾಡು ಒಂತೆ ಸಕ್ಸಸ್ ಆಪೇರು ಗ್ರೋತ್ ಆಪುನು ಬಟ್ ಸಡನ್ ಅದು ಯೂಟ್ಯೂಬ್ಡ್ ಅರ್ನಿಂಗ್ಸ್ ಬರ್ಪುಜಿ ನೆಟ್ ಯೂಟ್ಯೂಬ್ಡ್ ಅಂಚೆನೆ ಒಂಜಿ ಏತ್ 4,000 ವಾಚ್ ಅವರ್ ಅವಡು 1,000 ಸಬ್ಸ್ಕ್ರೈಬರ್ ಅವಡು ಅಂಚೆ ಪೂರ ನೆಟ್ ರೂಲ್ಸ್ ಉಂಡು ಅಂಚದು ಉಪ್ಪುನಾಗ ಒಂದೇನೊಂಜಿ ಪ್ಯಾಷನ್ ಅದಿಲ್ಲ ನಿಕ್ಲು ನೆಕ್ಕೆ ಡಿಪೆಂಡ್ ಅದು ಪೋಜಿ ನಿಕ್ಲ ಸ್ವಂತ ಪಣದೊಂಜಿ ಬೇತೆ ಎಂಚಿನಾಡಲೊಂಜಿ ಅರ್ನಿಂಗ್ಸ್ದೊಂಜಿ ಸಾಧಿತುಲೆ ಆತು ಯಾನ್ ಪನ್ಪುನು ಬೊಕ ನೆಟ್ಟಲ ವ್ಯೂಸ್ ಕಮ್ಮಿ ಬರ್ಪುಂಡು ಸಬ್ಸ್ಕ್ರೈಬರ್ ಒಂತೆ ಒಳ್ಳೆರತ್ತ ದಾದ ಮನ್ಪುಂಡು ಪಣ್ಣದು ಗಿವ್ ಅಪ್ ಮನ್ಪೋಚಿ ಕನ್ಸಿಸ್ಟೆನ್ಸಿ ಅದು ವೀಡಿಯೋ ಪಾಡೊಂದು ಉಪ್ಪುಲೆ ಗ್ರೋತ್ ಪಂಡ್ರಾಪುಜಿ ಎನಿ ಟೈಮ್ ಗ್ರೋತ್ ಆಯರ್ಲೆ ಅವು
ಬಟ್ ಒಂದೊಂಜಿ ಸೈಡ್ ಒಂಜಿ ಸೆಕೆಂಡರಿ ಪಾರ್ಟ್ ಆದದಿಲ್ಲ ಯೂಟ್ಯೂಬ್ನು ಬೊಕ್ಕ ನಿಕ್ಲ ಫಸ್ಟ್ ದ ನಿಂಗ್ಸ್ ಬೇತೆ ಒಯ್ ಕಾಣಲೊಂಜಿ ಪ್ರಿಫರೆನ್ಸ್ ಕೊರ್ಲೆ ಅಂಚ ಪಂಡದು ಫಸ್ಟ್ ನಾನು ನಿಜವಾಗ್ಲೇ ಅನ್ ಪನ್ಪುನಿ ನಾನು ಕಾಸು ತಿಕ್ಕೊಂಡು ಪಂಡದೆ ಒಂಜಿ ಹೆಂಗೆ ಪಂಡ ನೆಟ್ ನಾಲೆಜ್ ಇಜ್ಜಂಡು ಕಾಸು ತಿಕ್ಕೊಂಡತ ಆ ಟೈಮ್ ನಾನು ನನ್ನ ಹಸ್ಬೆಂಡ್ ಒಂದು ಆದುಪ್ಪನಾಗನೇ ಟ್ರೈ ಮಂತೊಂದಿತ್ತೆ ಬಟ್ ಆ ಟೈಮ್ ಬೈಜೆ ಬಕ್ಕ ಬತ್ತೀನಿ ನಾನು ಎತ್ತೆ ಈ ಯೂಟ್ಯೂಬ್ ಬತ್ತದು 1 ಇಯರ್ ಆಯ್ನಿ ನಾನು ಬತ್ತದು ಲಾಸ್ಟ್ ಇಯರ್ಗೆ ಬತ್ತೀನಿ ನಾನು ಎಂಟ್ರಿ ಕೋರ್ನಿ ಸೊ ನಾನು ಬೈದೀನಿ ಕಾಸು ದಾಸೆಗೆ ಬೈದೀನಿ ಬಕ್ಕ ಹೆಂಗೆ ಗೊತ್ತಾಡು ಬತ್ತು ಉಲಾಯ್ 100 ಗೊತ್ತಾಡು ನೆಟ್ ಎತ್ತು ಬಂಗ ಉಂಡು ಸಡನ್ ಸಕ್ಸಸ್ ಅಂತೂ ತಿಕ್ಕುಜಿ ನೆಟ್ ಸ್ಟೆಪ್ ಬೈ ಸ್ಟೆಪ್ ಪ್ರತಿ ಒಂಜಿ ನಾಲೆಜ್ ಎಲ್ಲ ಕಲ್ಪರೆ ತಿಕ್ಕೊಂಡು ಅಂಚೆನೆ ಫಸ್ಟ್ ಬೈದಿನ ಯೂಟ್ಯೂಬರ್ನಕ್ಲೆ ಬನ್ಪುನು ನಿಕ್ಕಲು ಗಿವ್ ಅಪ್ ಅನ್ಪೋಜಿ ವ್ಯೂಸ್ ಎನ್ನಲ್ಲ ಕಮ್ಮಿ ಬರ್ಪುಂಡು ಹೊರರ ಜಾಸ್ತಿ ಬರ್ಪುನು ಹೊರರ ಕಮ್ಮಿ ಬರ್ಪು ಅಣ್ಣ ಕಮ್ಮಿ ಬರ್ಪುಂಡು ಅಂದ್ ಗಿವ್ ಅಪ್ ಮನ್ಪೋಜಿ ಬರ್ಪುಂಡು ನಿಕ್ಲ ಫೇಸ್ ವ್ಯಾಲ್ಯೂ ತನ್ನಾತಿಗೆ ನಿಕ್ಲೇನು ತೂದು ಗುರ್ತಾಯ್ಬೇಕ ಬರ್ರೆ ಸ್ಟಾರ್ಟ್ ಆಪೇರಿ ಜನ ಅಂಚ ಒವೇ ಒಂಜಿ ವಿಷಯ ಎಲ್ಲ ಅವಡು ಗಿವ್ ಅಪ್ ಮನ್ಪೋಚಿ ಅಂಚ ಬಕ್ಕ ಎನ್ನ ಒಂಜಿ ಅನ್ ಪನ್ಪುನಾಂಡ ಎಂಕ್ ಪೂರ ಕಡೆ ಇಟ್ಲ ಬೆಂದು ಸಾಕಾಂಡು ಎಂಕ್ ಬಕ್ಕ ಒಂಜಿ ಪಂಡ ಎನ್ನ ಒಂಜಿ ಬ್ಯಾಕ್ ಪೇನ್ದ ಪ್ರಾಬ್ಲಮ್ ಉಪ್ಪುಂಡು ಎನಿಕ್ಲ ಅವು ಪರ್ಮನೆಂಟ್ ಪೆದ್ಮೆದಿದ ಬೇರೆ ಬೇನೆ ಪೋಪುಜಿ ದೇ ಪಂಡ ಎಂಕ್ ಇನ್ ಟೈಮ್ಡ್ ಎಂಕ್ ರೆಸ್ಟ್ ಇತ್ತನಾಂಡ ಎನ್ನ ಮಾಮಿ ಅವಡು ಎನ್ನ ಪಲ್ಲಿ ಅವಡು ಎನ್ನ ಅಮ್ಮ ಅಂತೂ ಇಜ್ಜೇರು ಎಂಕ್ ಪೊಪ್ಪಮ್ಮ ಇಜ್ಜೇರು 2 ಜನಲ್ಲ ಇಜ್ಜೇರು ಪೊಪ್ಪಮ್ಮ ಇಜ್ಜಿನಾಂಡ ಅಕ್ಲ ಜೀವನ ಉಂಡತ ಅವು ನಾಯಿ ಪಾಡು ಏರೆಗ್ಲ ಬೊಡ್ಚಿ ಒಂಜಿ ಕುಂಟಿ ಅವಡು ಕುರುಡಿ ಅವಡು ಅಪ್ಪೆ ಬೋಡೆಗೆ ಪೊಪ್ಪನಿಂಗೆ ತೂದು ಗೊತ್ತಿಜಿ ದೇಪಣ್ಣ 4 ವರ್ಷದ ಬಾಲ್ಯ ಉಪ್ಪನಾಗ ತೀರ್ಪೋತಿನಾರು ಐಡ್ದಕ್ಕೆ ನಾನು ಪೊರ್ಲು ಮಂತು ಒಂಜಿ ರಾಣಿ ಲಕ್ಕ ಸಾಂಕದಿನ ಪಂಡ ಎನ್ನ ಅಮ್ಮಲ ಒಂಜಿ ಗ್ರಾಜುಯೇಟು ಒಂಜಿ ಎಡ್ಡೆ ಜಾಬ್ ಒಂಜಿ ಉರ್ಗು ಸ್ಟೋರ್ ಬೋಳು ನರ್ಸಿಂಗ್ ಮುಂದೆ ಇತ್ತನು ದುಂಬು ಐಟ್ ನಮ್ಮ ಕ್ಲರ್ಕ್ ಅದು ವರ್ಕ್ ಮಲ್ದಿರು ಸೊ ಎಂಕೆ ಎಡ್ಡೆ ಎಜುಕೇಷನ್ ಕೊಡ್ತಿರು ಕಂಪ್ಯೂಟರ್ ಕೋರ್ಸ್ ಬರಮಂತದ್ದು ಎಡ್ಡೆ ಒಂಜಿ ಎಜುಕೇಷನ್ ಕೊಡ್ದೆ ನಾನು ಸಾಂಕದಿರು ಸೊ ಆ ಒಂಜಿ ಎಜುಕೇಷನ್ ಎಂಕೆ ಇನಿಕ್ ಪೂರೆಡಲ ಫೇಸ್ ಮಂತದ್ದು ಎಂಚಿನ ಒಂಜಿ ಒಂದಿತ್ತನಲ್ಲ ಎಂಕ್ ಫೇಸ್ ಮನ್ಪುನ ಒಂಜಿ ಧೈರ್ಯ ಉಂಡು ಎಜುಕೇಷನ್ ಸೈಡ್ ಕೋರ್ಸ್ ಬರಮನ್ಪುಲೆ ಇತ್ತೆ ಸ್ಟೂಡೆಂಟ್ಸ್ ನಕ್ಲೆಗ್ಲ ಪನ್ಪುನು ಎಂಚಿನಾಡಲ ಕಲ್ಪನೆ ಒಟ್ಟಿಗೆ ಒಂಜಿ ಕೋರ್ಸ್ ಕಂಪ್ಯೂಟರ್ ಕೋರ್ಸ್ ಎಂಚಿನಾಡಲ ಒಂಜಿ ಗ್ರಾಫಿಕ್ಸ್ ಆ್ಯನಿಮೇಷನ್ ಅವು ಪೂರ ಕಲ್ಪುಲೆ ಒಂದು ಪೂರ ನಮಗೆ ಕಷ್ಟ ಬನ್ನಾಗ ಒಂದು ಕೊರ್ಪುಂಡು ಒಂದು ಪನ್ಪೇನು ಅಂಚನೆ ಯಾನು ಒಂಜಿ ಕ್ಲಾಸಿಕಲ್ ಡಾನ್ಸ್ ಕಲ್ತೀನಿ ಟೋಸ್ಕರ ಯಾನಂಜಿ ಆ ಟೈಮ್ಡು ಎನ್ನ ಹಸ್ಬೆಂಡ್ ಬೇಲೆ ಪೋದುಪ್ಪುನಾಗ ಯಾನು ಕ್ಲಾಸಿಕಲ್ ಡಾನ್ಸ್ ಕೊರ್ದು ಯಾನು ದಿನದೇ ಇದೆ ಸೊ ನಮ್ಮ ಎಂಚಿನನೇ ಒಂಜಿ ಕಲ್ತುನಾಂಡ ಆ ಒಂಜಿ ನಮ್ಮ ಕಲ್ತಿನ ಒಂದು ಕಲಿಕೆ ಉಪ್ಪುಣತ ಅವು ಏಪಗಲ ವೇಸ್ಟ್ ಆಪುಜಿ ನಮಕ್ ಖಂಡಿತವಾಗ್ಲ ಐಟ್ಲ ಒಂಜಿ ಸಕ್ಸಸ್ ಆಪುನು ಸೊ ಏಪಗಲ ಒಂಜಿ ನಿಕ್ಲು ಗಿವ್ ಅಪ್ ಮನ್ಪೋಚಿ ಲೈಫ್ನು ಖುಷಿಟೆ ಒಂದು ಎಂಜಾಯ್ ಮನ್ಪುಲೆ ಎಂಚಿನ ಬತ್ತನೆಲ್ಲ ಫೇಸ್ ಮನ್ಪುಲೆ ಗಿವ್ ಅಪ್ ಮನ್ಪೋಚಿ ಬಕ್ಕ ಸೋ ಕಾಲ್ಡ್ ಸೊಸೈಟಿ ಉನ್ನತ ಅವು ದಾದ ಪಂಡಲ ಪಿರೋಡ್ ಪಂಡಲ ಅವು ಅಕ್ಲೆಗೆ ಬಿಡ್ತೀನಿ ನಿಕ್ಲು ಜನಕ್ಲೇನು ಕ್ಯಾರ್ ತೆಪ್ಪುಚಿ ದಯಪಂಡ ನಿಕ್ಲ ಇಲ್ಲದ ಅಕ್ಲೆಗೋಸ್ಕರ ನಿಕ್ಲೆ ಜೋಕ್ಲೆಗೋಸ್ಕರ ಬದುಕ್ಲಿ ನನ್ನೋರೇ ನಿಕ್ಲು ಎಡ್ಡೆ ಮಂತನೆಲ್ಲ ಪನ್ಪಿರಿ ಜನಕ್ಲು ಹಾಳು ಮಂತನೆಲ್ಲ ಪನ್ಪಿರಿ ಜನಕ್ಲೆಕ್ಕ ಕೆಬಿ ಕೊರಚಿ ನಿಕುಲು ಎಡ್ಡೆ ರೀತಿಡು ನಡತನಂಡ ಖಂಡಿತವಾದಲ್ಲ ನಿಕುಲು ಸಕ್ಸಸ್ ಆಪಾರು ನಿಯತಡು ನಡತಿನಕ್ಲಿಗೆ ಖಂಡಿತ ಸಕ್ಸಸ್ ಕಟ್ಟಿಟ್ಟ ಬುತ್ತಿಯಿಂದ ಪನ್ಪಿರಿ ಅಂಚ ನಮ್ಮ ದೇವರಿಗೆ ತಕ್ಕ ನಡತಂದು ಕೊಂಡ ಖಂಡಿತ ಸಕ್ಸಸ್ ಆಪೇರು ಸಕ್ಸಸ್ ರಪಕ್ಕ ಅಂದು ಬರ್ಪೂಜಿ ಅವು ಪನ್ಪಿರದ ಕಲ್ಲಿಗೆ ಟಕ ಕೆತ್ತದೇ ಒಂಜಿ ಮೂರ್ತಿದಲಕ ನ್ಯಾಪಿಂಗೆ ಅಂಚನೆ ನಮಗೆ ಕಷ್ಟ ಬನ್ನಗನೇ ನಮ್ಮ ಒಂಜಿ ಪ್ರತಿ ಒಂಜಿ ಸ್ಟೆಪ್ ಇಟ್ಲ ಒಂಜಿ ಕಲ್ತೊಂದು ಪೋಪ ಪಾಠ ಸೊ ಎನ್ನ ಲೈಫುಡು ಬತ್ತಿನಕ್ಲು ಮಸ್ತ್ ಪಾಠ ಕಲ್ಪಾಯರೆಂಕ್ ಅಂಚಾದ ಆ ಪಾಠೋಡು ಯಾನೇ ಒಂಜಿ ನಿಕ್ಲಿಗೆ ಒಂಜಿ ಹಿತ ಬೋಧೆ ಮನ್ಪುನಾತ್ ಒಂಜಿ ಒಂದು ಬೈದಿನೆಂಕ್ ಸೊ ಯಾನು ಕುಡೊಂಜಿ ಚಾನಲ್ ಇಡು ಯಾನು ಮೋಟಿವೇಶನಲ್ ಸ್ಪೀಕರ್ ಆದುಲ್ಲೆ ಸ್ಪಿರಿಚುವಲ್ ಕಾಂಟೆಂಟ್ ಕ್ರಿಯೇಟರ್ ಸೊ ಯಾನು ಐಟ್ಲ ಅಂಚೆನೆ ಜನಕ್ಲೆ ಮಸ್ತ್ ಮೋಟಿವೇಶನ್ ಮನ್ಪುಯಾನು ಏಪಗ್ಲ ಒಂಜಿ ನಿಕ್ಲ ಒಂಜಿ ನಿರುತ್ಸಾಹ ಮನ್ಪೋಚಿ ಏಪಗ್ಲ ಗಿವ್ ಅಪ್ ಮನ್ಪೋಚಿ ಪಂಡದು ಅಂಚ ಫ್ರೆಂಡ್ಸ್ ಸೊ ನಿಕ್ಲೆಗೆನ್ನ ಇನ್ನಿತ ವಿಡಿಯೋ ಇಷ್ಟ ಅಂಡ ಒಂಜಿ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪರ ಮಂದಪೋಚಿ ಅಂಚೆನೆ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದರ್ತುಲಿ ಅಕ್ಲೆ ಪೂರೆಗ್ಲ ಎನ್ನ ಉಡಲ್ದಿಂಜಿ ಸೊಲ್ಮೇಲು ಇಂಚಿನ ನಿಕ್ಲ ಮಾತೆರ್ನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.